ಅಂಡ ಪ್ರಾರ್ಥನೆ ನಮ್ನಾಗ ಶ್ಲೋಕ ದೈವದ ಕರೆಕ್ಟ್ ಶ್ಲೋಕ ಬಂದದ್ದು ಪ್ರಾರ್ಥನೆ ಅನ್ಕೋಯಿട്ടുണ്ട് ಅವು ಸರಿಯಾ ತಪ್ಪ ನಮ್ಮ ವಿಚಾರ ತಪ್ಪು ನಮ್ಮದೇ ಅಣ್ಣ ಸೋದರ ವಿಭಾಗದೇ ತಪ್ಪು ಖಂಡಿತ ಖಂಡಿತ ದಾದಕಂಡ ನಮ್ಮ ಹಿರಿಯಕ್ಕಳು ದೈವನ ಪ್ರತಿಷ್ಠೆ ಮಾಡ್ತದನೆ ತಾಂತ್ರಿಕ ವಿಭಾಗಡತ್ತು ಕಲ್ಟ ಇರಟ್ಟು ಐನು ಸಲ ನೀರು ಬಾಡಿಯಾರ ಪುದರ ಬಂಡದು ಸತ್ಯದ ಪುದರ ಬಂಡದು ನೀರು ಬಾಡಿಯಾರ ಕೇಪುಲಪು ಉದಿಪೇರು ಕಲ್ಲದ ಮಿತ್ತು ಆ ಕಲ್ಲನ್ನು ಮಟ್ಟೆಂಜ ಪಾತ ಬರ್ತದೆ ನಡೆವಸ್ತನ ಪಾತ ಬರ್ತದೆ ವಾ ದೈವನ ಪ್ರತಿಷ್ಠೆ ಮಾಡ್ಬಿಡ ಆ ಪ್ರಯತ್ನ ಪುದರ ಬಂಡದು ಏರು ನೇಮಿರಾಜನ್ನಡ ಒಂಜಾತ್ ವಿಷಯನ ನಮ್ಮ ಪಾತ್ರ ಬರ್ತ ದೈವಾರಾಧನೆದ ಮಹತ್ವದಾದ ಹೂವೆ ತಪ್ಪು ಒಪ್ಪುಳು ಎಂಚ ಹಾಕೊಂಡು ಮಾತ್ರ ಸರಿಯ ಅಡ ಈ ಒಂದು ವಿಚಾರ ಮೂಜಿ ಭಾಗವಾದ ನಮ್ಮ ಚಾನಲ್ ನಮ್ಮ ಪಾಡಿರೋಲ್ಲ ಮಾತೆಲ್ಲ ತೂಡು അതിനകത്ത് ഷെയർല ಮಾಡ್ಕೊಡು ಮತ್ತು ಮಹತ್ವರವಾಯಿನಂಚಿನ ವಿಷಯ ಅಂದು അതിനകത്ത് ಮಾತ್ರ ಶೇರ್ ಮಾಡ್ಕೊಡು ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಡು ಈ ಪುತ್ರ ಪನ್ನೊಂದು ಒಂಜಿ ಪ್ರಶ್ನೆ ಅಂಚಿ ನಮ್ಮ ಪೋಂದಿಲ್ಲ ಒಗ ಈ ನಮ್ಮ ದೈವಾರಾಧನೆ ಮಸ್ತ್ ದುಂಬರಿ ಒಂದುಂಡು ಅಂಚಿನ ಆ ದುಂಬರಿನೊಟ್ಟಿಗೆ ವೈದಿಕದ ಒಂದು ಶಕ್ತಿ ಇಲ್ಲ ನೆತ್ತೊಟ್ಟಿಗೆ ಸೇರೊಂದುಂಡು ವೈದಿಕ ನಮ್ಮ ದೈವಾರಾಧನೆ ಏತು ಸರಿ ಹತ್ತು ಮಾಡ್ಬಿಡ ವಿಚಾರ ಅದಕ್ಕೆ ಏನಂತಂದೆ ನೇಮಿರಾಜನ್ನ ಈ ವಿಷಯ ಪನ್ಪುಡ ಮಸ್ತ್ ಎಕಡೆ ಪಂಡ ಪ್ರಾರ್ಥನೆ ನಮ್ನಾಗ ಶ್ಲೋಕ ದೈವದ ಕರೆಕ್ಟ್ ಶ್ಲೋಕ ಬಂದದ್ದು ಪ್ರಾರ್ಥನೆ ಅನ್ಕೋಯಿട്ടുണ്ട് ಅವು ಸರಿಯಾ ತಪ್ಪ ನಮ್ಮ ವಿಚಾರ ಯಾನ ಸುರೂಕಾದೆ ವೈದಿಕ ವಿಭಾಗ ಇಲ್ಲ ತಂತ್ರ ವಿಭಾಗ ಶಾಮಕೇರೋಣ ದಾಯಕ ಎನ್ನ അതിന് ഉത്തരം മേലാണ് പണിപ്പാണ് ദായക്ക എന്നത് തപ്പു നമ്മവി നടപ്പുണാക നമ്മ കുടൂരിയാണ് ദൂരിയറ വെള്ളി ತಪ್ಪು ನಮ್ಮದೇ ಅಣ್ಣ ಸೋದರ ವಿಭಾಗದೇ ತಪ್ಪು ಆಪಣೆ ದಾದಕಂಡ ನಮ್ಮ ಹಿರಿಯಕ್ಕಳು ದೈವನ ಪ್ರತಿಷ್ಠೆ ಮಾಡ್ತದನೆ ತಾಂತ್ರಿಕ ವಿಭಾಗಡತ್ತು ಖಂಡಿತ ಅದು ಕೊಂಚ ಕ್ರಮಣ ಕುಟುಂಬದ 10 ಜನ ಕುಳಿದು ಅಪಗ ಜ್ಯೋತಿಷ ಇತ್ತಂದು ಜ್ಯೋತಿಷಾಲ ಬುಕ್ಕಂದ ಎಲ್ಲ ಹಿರಿಯಕ್ಕಳು ಕುಳ್ಳುದು ತೀರ್ಮಾನ ಮಾಡ್ಪೋಣ ಏರು ಕರ್ಮಿ ಪ್ರತಿಷ್ಠೆ ಕರ್ಮಿ ತಂತ್ರಿ ಕರ್ಮಿ ಪ್ರತಿಷ್ಠೆ ಅಪ್ಪ ಕರ್ಮಿ ಅಂದ್ರೆ ಈ ಕೊಯ್ತು ಯಜಮಾನೆ ಮೂಲ ಯಜಮಾನ ಪ್ರಾಯದ ಮಲನೆ ಯಜಮಾನ ತೆರಿದ ಅವಿಚ್ಚಲಕ್ಕ ಎಂದು ಮಾಂತೆಲಾರಡ ಪ್ರಾರ್ಥನೆ ತೊಂದೇರು ಪ್ರಾರ್ಥನೆ ಮಂತೊಂಡೇರು ಪೋಪುಣ ತೋಡುಗು ಪೋಯರು ನೀರು ಪೋಪುಣ ತೋಡದ ಅರಿದು ಪೋಪುಣ ನೀರಿಗೆ ಪೋಯರು ಪೋದು ಅಲ್ಪ ಮೀಯರು ಸುರುತ ಇಲ್ಲದ ಮೀದು ನಿತ್ಯ ಕರ್ಮಗಳಾದ ಈ 4 ವರ ಪೋದು ಮೀಯರು ಮೀದು ಆ ವ್ಯಕ್ತಿಗೂ ಆ ಮನಸ್ಸದ ಕಲ್ಲವಿನ ತೋಜುಂಡು ಆ ಕಲ್ಲನ್ನು 3 ಸಲ ಮುರ್ಕ 4 ಸಲ ದೇರ್ತೇರು ದೇರ್ತದ ಬರ್ತದೆ ಅಲ್ಪ ನಮ್ಮ ನೆಟ್ಟು ಕುಕ್ಕು ಪೆಲ್ಟ ಇರಟ್ಟೆ 5 ಸಲ ನೀರು ಬಾಡಿಯಾರ ಪುದರ ಬಂಡದು ಸತ್ಯದ ಪುದರ ಬಂಡದು ನೀರು ಬಾಡಿಯಾರ ಕೇಪುಲಪು ಉದಿಪೇರು ಕಲ್ಲದ ಮಿತ್ತು ಆ ಕಲ್ಲನ್ನು ಮಟ್ಟೆಂಜ ಪಾತ ಬರ್ತದೆ ನಡೆವಸ್ತನ ಪಾತ ಬರ್ತದೆ ವಾ ದೈವನ ಪ್ರತಿಷ್ಠೆ ಮಾಡ್ಬಿಡ ಆ ಪ್ರಯತ್ನ ಪುದರ ಬಂಡದು ಏರು ಪ್ರತಿ ಸ್ಟ್ಯಾಂಡ್ ನಮ್ಮ ಅಕ್ಲಿಗೆ ಓಲದಿ ಕೂಡ ಅಲ್ಪ ಇನ್ನ ಪ್ರತಿಷ್ಠಾಂಡ್ ನನಗೆ ಪ್ರಶ್ನೆಗೆ ನೋಡು ನಾಲಜ್ಜೆ ದುಂಬದ ಕಲ್ಲು ಇವು ತೂಪಾರ ಕೆಲವು ಕಲ್ಲು ಅಂತ ಹೋಜಾದ ಕೊರಳಿ ಕೆಲವು ಕಲ್ಲು ಖಂಡಿತ ಏನ್ ತೂತ ಕೆಲವೊಂದು ಎನ್ನ ಪರಿಸರಡ್ ಎನ್ನ ಜಾಗದ ಪರಿಸರಡ್ ಎಂಕ್ಲಣ ಒಂಜಿ ಪ್ರಶ್ನೆ ಆಂಡೆ ಇಟ್ಟ 3 ತಿಂಗಳು 4 ತಿಂಗಳು ಆಂಡೆ ಪ್ರಶ್ನೆ ಅದಾನಾಗ ಮಲಯಾಳಿ ಬೇಸ ಪ್ರಶ್ನೆ ಇದೇನೆ ಪ್ರಶ್ನೆ ಆದನಾಗ ಇಲ್ಲದ ಪ್ರಶ್ನೆ ಅರ್ನ ಇಲ್ಲದ ಕೆಲವು ವಿಷಯ ಬರ್ತಾನೆ ಮುಲ್ಪದ ಕೆಲವು ವಿಷಯಗಳು ಬರ್ತಾನೆ ಅಪ್ಪ ಏನ್ ಕೇಳಿರ್ತೇವೆ ಯಾನು ಪೋಯ ಪ್ರಶ್ನೆಗೆ ಕೆಲವು ವಿಷಯ ಪಂಡೇರು ಅಪ್ಪ ಮುಲ್ಪದ ಅಪ್ಪನ ದುರ್ಗಾ ಪರಮೇಶ್ವರ ಅಪ್ಪನ ವಿಷಯ ಎಲ್ಲ ಪಂಡೇರು ಅಪ್ಪ ಅವಳ ಅನಂತಪುರ ಆಂಡೇರು ಅಪ್ಪ ಆ ಮಣ್ಣುಡ ದೈವಗಳು ಉಂಡು ಆ ದೈವದ ವಿಷಯ ಪಂಡೇರು ಅಪ್ಪ ದೈವ ಅಂತ ಅನ್ನೋದು ಆ ಮಣ್ಣುಡಿ ತಿನ್ನಕ್ಕೆ ಗೊತ್ತಿತ್ತು ಗೊತ್ತು ಶಕ್ತಿ ಉಂಡು 5 ಸಾನ್ನಿಧ್ಯ ಉಂಡು ಅಂಡೇರು ಅಲ್ಪ ಅಕ್ಲೇ ತೋಚಿನ ಮೂಜಿ ಕಲ್ಲು ಇಲ್ಲ ಮೂಜಿ ಅಕ್ಲ ಮಣಪೇರು ಬುಕ್ಕ ಮಣಪುನೆಲ್ಲ 10 ಮಂದಿ ಅಂಡ 5 ಜನ ವಿಭಾಗದ ಅಕ್ಕಲಾಂಡ್ ಮಂಜ ಬಳಸೋದು ಇತ್ತೇರು ಮಂಜ ನನ್ನ ಕೆಲವು ಜನಕ್ಕೂ ಗೊತ್ತಿಪ್ಪ ಅಂದ್ ಮಂಜ ಮಣಪನ ಅಕ್ಲೇನ ಕುಲ ದೈವ അതിന് ಬಳಸೋದು ಇತ್ತೇರು ಅದನ್ನೇ ಮಂಜ ಮಣಪನ ಇಂಕ್ಲ ಮುಲ್ಪ ಕೈತಲ ಆಪನೆ ಅವ ಅಕ್ಲ ಸಮುದಾಯದ ಬರ್ಪೇರು ದೀಪಾವಳಿ ಅಮಾಸಕ್ಕೆ ಏನ್ ಮಾಡ್ಪುಣೆ ಅಪ್ಪ ಬೇತಂದು 60 ಜಾಗ ಎಲ್ಲ ಉಂಡು ಅವಳು ಎಂಕ್ಲದೊಂದು ಮುಕ್ಳ ಬ್ಯಾರಿ ವಿಭಾಗದ ಅಕ್ಲಾಡ ಉಂಡು ಅಕ್ಲ ಮಂತೋನಿತ್ತೇರು ಆ ವರ್ಷಕ್ಕೆ 11 ಪಾಲಾದನಗ ಕ್ರಿಶ್ಚಿಯನ್ಸ್ ನಕ್ಲೆ ಪೋಂಡು ಅವತ್ತು ಉಂಟುದೆ ದೋಷ ಅವತ್ತು ಊರುಂಡು ಅವಳು ಅಂಡ್ ಈ ಜಾಗದ ಮನೆಯನ್ನು ವಿಭಾಗದ ಅಕ್ಲು
ಅಕ್ಳು ಮಂತೊಂದುಲ್ಲೇರು ಅಪ್ಪ ಐನ ಮನಪುನ ನೆಕ್ಕಲು ಅದು ಜನ ವಿಭಾಗದ ಅಕ್ಲನ್ನು ಮನಪುನ ಅಪ್ಪ ಐನ ಮಂತದನ ಅಕ್ಲೇಲೆ ಗೊತ್ತಿದೆ ದಾನ ಅಲ್ಪ ದಾದ ಕಲ್ಲುಂಡು ಅಕ್ಲೇಲೆ ಗೊತ್ತಿದೆ ಫಸ್ಟ್ ಅಕ್ಲೆ ಬರ್ತೇರು ಪೂರ ಬಾತ ಮಂಜ ಮನಪುಜಿ ಒಂಡೇರು ಯಾನ ಒಂದು ಮಂಜ ಮಂತ ಹೋಯ್ತಾನ ಜಾಗ ಅಲ್ಪ ತಂದು ಯಾನು ಶಾಲೆ ಪೋನ ತೂತಾನೆ ನಿಮ್ 3ನೇ ಕ್ಲಾಸ್ ತೂತ ಐದು ಕುಂತುತಾನೆ ಅವು ಆತನ ಐದು ಕಪ್ಪ ಮುಲ್ಪ ಮಂಜ ಒಂದು ದೈವದ ಅಕ್ಲಿನ ಆಯುಧ ಪತ್ರ ಬರ್ತದೆ ಒಂದು ದರ್ಶನ ಉಂಡು ಅಲ್ಪ ಅದಾಗಿ ಬಳಸನ ಪತ್ರ ಉಂಟು ಅದು ಗೊತ್ತಾನೆ ಅದು ಮಂಜ ಮಂತ ಮುಲ್ಪ ಮನ್ಪೇರ ತೋಜೋರು ಮನ್ಪೇರನ್ನು ಗೊತ್ತುಜಿ ಒಂಡ ಅಪ್ಪ ಅನ್ನದ ಅಕ್ಲ ಬರ್ತದೆ ಅಕ್ಲೇಲೆ ಗೊತ್ತುಜಿ ಅಕ್ಲ ವಿಷಯ ಗೊತ್ತುಜ್ಜಿ ಅಪ್ಪ ಕಲ್ಲು ಎತ್ತುನದಕ್ಕೆ ಎಂಡಾರೆ ಕಲ್ಲು ಮೂಜಿ ಒಂಡಾರೆ ಇಜ್ಜಿ ಒಂಡಾರೆ ಕಲ್ಲು ಉಂಡು ಕಲ್ಲು ಉಳ್ಳಾಯಿನೆ ಅಲ್ಪ ಕೇಪಲ್ದ ಮರ ಉಂಡು ಅನಾದಿದ ಕೇಪಲ್ದ ಮರ ಉಂಡು ಅಂಡೇರು ಮೆಕ್ಲೆ ಕೇಬಲ್ ಮಾರ ಯಾನಿರಗೆ ಫೋಟೋ ತೋಜಾವಲಿ ಎನ್ನ ಮೊಬೈಲ್ ಉಂಡು ಆಡೆ ಫೋಟೋ ಮರನೇ ತೋಜಾವಲಿ ಮುಲ್ಪ ಕೈತ್ತಲ್ಲ ಒಂದು 300-400 ಮೀಟರ್ ಉಳ್ಳ ಮರನೇ ತೋಜಾವಲಿ ಅಪ್ಪ ಇಂಗೆ ಮರ ಅನ್ನಕ ಇಂಗೆ ಸಂಶಯ ಅಂಡ ಕೇಪಲ್ದ ಮರ ಇನ್ನೇ ಬಿಟ್ಟಲ್ಲ ಅಂದ್ರೆ ಇಂಕಿ 40 ಪ್ರಾಯದ ತಿಜ್ಜಿ ಕೇಂತಿಜ್ಜಿ ಅಂದ ಮರ ಉಂಡು ಅಂಡೇರು ಮರ ಉಂಡು ಅನ್ನಗ ಇಂಕ ಆಶ್ಚರ್ಯ ಅಂಡ ಎನ್ನ ಭೂಮಿದ ಪರಿಸರಡು ಎನ್ನ ಇಲ್ಲದ ಪರಿಸರಡು ಕೇಪಲ್ನ ಮಾರ ಉಂಡಾಗ ಇಂಚಿನ ಒಂದು ವಿಷಯ ಗೊತ್ತುಜ್ಜಿದ ಅಂದಾಗ ಒಂಜಿ ನಾಚಿಕೆ ಅವು ನಮ್ಮ ತುಳುನಾಡ ಪದ್ಧತಿನೇ ನಂಗೆ ನಾಚಿಕೆ ನಮ್ಮ ಪ್ರಧಾನ ಅವನ್ക്ക് നാച്ചിക്ക് ഉണ്ട് അപ്പൊ എനിക്ക് തെരിയോട് വേണ്ടത് അടക്കേണ്ടാണ് അവിടെ പോലെ ജോയിസൊക്കെ എനിക്ക് പോപ്പനെ മടിവ സമുദായ ഓടിയുടെ പൊളി കണ്ടായിരുന്നു അത് കേൾക്കണമെന്ന് പോലെ കണ്ടായിരുന്നു പോയാണെങ്കിൽ അവിടെ മുജന പോയ അതിന് ഉള്ളത് പേരെ എനിക്ക് ഒപ്പുള്ള ചെയ്യും നമ്മ പോയി വേണ്ട ഞാൻ പപ്പ എന്റെ നീ അത്ര പോയി വേണ്ടായിരുന്നു ഉറപ്പ് ചെയ്യറ് ഒപ്പം ഞാൻ പോപ്പേണ്ട കൈ മുಗಿയ മണ്ണിಗೆ ಕೈ ಮುಗಿಯ ಶಕ್ತಿ ಒಂದು ಗೊತ್ತು ಉಜ್ಜಿ ಪರಾಕಲ್ಲು ತೋಡದ ಕಲ್ಲುಗಳು ಉಪ್ಪಣೆ ಇತ್ತಿತ್ತ ಮಲ್ಲ ಕಲ್ಲುಗಳುಂಡು ಅಪ್ಪ ಪರಾಕಲ್ಲು ಅಪ್ಪ ಉಳುಪುಂಡು ಕೊಂಚ ಮಿತ್ತು ತೂಣಾಗ ಕೇಪುದ ಮರ 2.5 ಫೀಟ್ ಟ್ಯಾಪ್ ಕೂಡ ಅಲ್ತದೆ 2.5 ಫೀಟ್ ಉಂಡು ಸುತ್ತಲತ್ತೆ ಫೋಟೋ ಉಂಡ ಫೋಟೋ ಗೋರಲ್ಲಿ ಅವು ಪರ ಕಲ್ಲಲ್ಪ ಉಂಡು 3 ಕಲ್ಲು ತೋಜುಂಡು ರಡ್ಡೆ ಕಲ್ಲನ್ನು ಮರ ಇತ್ತೆಗಳ ಉಂಡು ಮರ ಉಂಡು ರಡ್ಡೆ ಮರ ಇತ್ತೆಗಳ ಉಂಡು ಅವು ಕರೆ ತೋಡಿನ ಗುರಿ ಉಂಡು ಕರೆಕ್ಟ್ ಉಂಡು ಇತ್ತೆಂಗ್ಲ ಕಟ್ಟೆ ಪೂರ ಪಸ್ತು ಕಟ್ಟದನ್ನು ಕಟ್ಟಾದ ಅಂಚ ಉಂಡು ಅಪ್ಪಗಾಂಡ ಅನಾದಿ ಕಾಲಾಡು ದೈವದ ಚಾಕರಿ ಇತ್ತುಂಡು ಭದ್ರಕಾಳಿ ಪಂಜೂರ್ಲಿ ಒಂಜಿ ಕುಂದ ಅಲ್ಪ ದೈವ ಪಂಜೂರ್ಲಿ ఒక ಗುಳಿಗೆ ಕುಯಿನಾಗ ಪೂರ ಸಾನ್ನಿಧ್ಯಗಳು ಉಳ್ಳಾನೆ ಈ ನಾಗನ ಕಲ ಅಡಿಟ್ಟಿತ್ತಾನೆ ನಾಗನ ಕಲ್ಲು ನಾಗನ ಚಿತ್ರ ಇಜ್ಜಿ ಕೊಂಚ ಕಲ್ಲು ಒಂದೇ ಒಂದೇ ചോദിച്ചത് ആ നമുക്ക് നാരദന കല്ലിരിക്കണ്ട് കല്ലിന് അഞ്ചനത് കയറി അവേ കള്ള പ്രതിഷ്ഠ കൊടുക്കും കണ്ടേരും കല്ല് ಬೇತವಸ ಅಂತಾರೆ ಅಲ್ಲಿ ಅಂಡೇರು ಅವೇ ಕಲ್ಲವಡು പ്രതിഷ്ಠ ನಾನು ಏರು ಮಂತನದು ಗೊತ್ತು ಜೊತೆ ಅವೇ ಕಲ್ಲವಡು ಅಂಡೇರು ಅಂದ್ರೆ ಕಟ್ಟದು ವಿಶ್ವಕರ್ಮ ಎಲ್ಲ ಬರ್ತದೆ ಅವು ಯಾನೆಲ್ಲ ತವತ್ಪಾಯನೆ ಅಕ್ಲ ಪಂಡದು ಸಾಂಬಾರ್ ಶಿವನ ಪುನರೆಲ್ಲ ಬರ್ತದೆ ಅಕ್ಕ ಬೋರ್ಡಲಕ್ಕ ಐನ ಕಟ್ಟದು ಕಟ್ಟಡ ಆಡ ಕರ್ಮೀಯ ಪ್ರತಿಷ್ಠೆ ವೈದಿಕ ಪ್ರತಿಷ್ಠೆ ಕರ್ಮೀಯ ಪ್ರತಿಷ್ಠೆ ಅಂತಂದು ಆನಿ ಕೋಲ ಕೊರ್ನ ಮಾರನ ಗುಳಿಗನ ಕೋಲ ಕೊರ್ನ ಅಲ್ಪಾಲ ಕೋಲ ಕೊರ್ತು ತಾರ ಬರೋ ಕ್ರಮ ಪ್ರಕಾರ ಅವರಿಗೆ ವ್ಯವಸ್ಥೆ ಆದ ಇತ್ತೆಲ್ಲ ಮಂತೊಂದಿರ್ತದೆ 15 ವರ್ಷ ಮಂತೊಂದಿಲ್ಲ ಅಂಚನ ವೈದಿಕ ಬೆತ್ತನೆ ಬುಕ್ಕ ವೈದಿಕ ಬರ್ರೆ ಕಾರಣ ಅಂಡ ನಮ್ಮ ಹಿರಿಯಕ್ಲೆ ಓರಿಯರ್ದರೆ ಕೋಪ ಆಯಾರು ಹಿರಿಯಕ್ಲೆ ಸಮ್ಮಲಡುಕ್ಲ ಆತನ ಜರ್ನಕ್ಲೆ ಕೋಪ ಆದನಾಗ ಈರ ಪ್ರತಿಷ್ಠೆ ಅಂತ ನಾವು ಎಂಕ ಪ್ರತಿಷ್ಠೆ ಆರೆಗಾವ ಅನ್ಪಣೋ ಗೊಂದಗಳು ಬರ್ತಾನೆ ಅವೊಂದು ಸಮಸ್ಯೆನೇ ಬೋರ್ಚಿ ಬ್ರಾಹ್ಮಣ ಯುವಗಾರ ಅಂತಂಡ ಬುಕ ಇದಕ್ಕೆ ಏನೇರಿಜ್ಜಾತ ಅವಾಗ ಬ್ರಾಹ್ಮಣ ಯುವಗಾರ ಬತ್ತದಾನಾಗ ಮೂಜಿನ ವ್ಯಕ್ತಿ ಆತನ ನಮ್ಮ ತರವಾಡಗ ನಮ್ಮ ನೆಕ್ಕ ಮೂಜಿನ ವ್ಯಕ್ತಿ ಪ್ರವೇಶ ಆರಜ್ಜಿನ ಶಾಸ್ತ್ರ ಉಂಡು ಅವಾಗ ದಾದಾದ ನಮ್ಮ ಆಕ್ರಮ ಅಂತೇಳಿ ಲಾಸ್ಟ್ಗೆ ನೆತ್ಯ ನೇಮತಿಕ ಅನ್ನೋ ಒಂದು ವ್ಯವಸ್ಥೆ ಉಂಡು ನಾನ ದುಂಬಗೆ ಇಂಚ ನಡಪುಣೆ ಅಪ್ಪ ನಡಪುಣೆ ಅಂತಂದಕ್ಕೆ ಏನಾಗ ನಮ್ಮ ಪಣಪ ಹೆಂಗೆ ಪ್ರಸಾದಿ ಇತ್ತ ಪ್ರಸಾದಿ ನೆಟ್ಟ ಇಂಚ ತೋಜೆ ಬರ್ತಾನೆ ಇಂಚ ಜನ ಪ್ರಧಾನ ಕಾರ್ಮಿಕರು ದೈವಗಳು ಇಂಚ ಪ್ರಧಾನ ಕಾರ್ಮಿಕರು ಸಹಾಯ ಕಾರ್ಮಿಕರು ಕರ್ಮಸ್ಥಾನಗಳು ಬರ ಇಂಚ ನಾನು ದುಂಬಗ ಮಾಸಿಕ ವಾರ್ಷಿಕ ತಿಂಗಳದ ಪುರ ನಡಪುಣೆ ಇಂಚಗಳು ಪುರ ಬಂಡ ತಂತ್ರಿ ಎರಿಯರ್ಲಂಚನ ಪ್ರತಿಷ್ಠೆ ಮಂತೇರು ಅವೇ ರೀತಿ ಪ್ರಾರ್ಥನಾ ಮಂತವ್ರು ಮಹಾಪೂಜೆ ಮಂತವ್ರು ಪ್ರಸಾದ ಕೊರಿಯರು ಬುಕ್ಕ ಒಂದು ವ್ಯವಸ್ಥೆ ನಡಪಡ ಇಂಚಿನ ಬಲ್ತ ಕಾರ್ಯದ ಏರು ಕರ್ಮಸ್ಥಾನದ ಪ್ರಧಾನ ಕರ್ಮಿಯಾದ ಆ ಬಲ್ತ ಕಾರ್ಯದ ಉಲಾಯಿ ಬಿಡ್ದು ಕೊಡುದು ಶಾಸ್ತ್ರ ಉಂಟು ಇತ ಬಿಡ್ದು ಕುರ್ಪೂಜೆ ದಾಯ ಪಂಡ ನಮ್ಮ ಅಕ್ಲೆ ಪಂಡು ಗೊತ್ತಿ ಪೂಜೆ ಅಕ್ಲೆ
ಅಕ್ಳಿಗೆ ನಮ್ಮದಾದ ತಂತ್ರಿ ಏರಿಯಾನಕ್ಕೆ ನಮ್ಮ ಓದಿ ವಿಷಯ ಪಂಡ ಅಷ್ಟಮಂಗಲದ ಕಾಪಿ ಗೋರಿಯ ವಿಷಯ ಪಂಡ ಅಕ್ಲೆ ಪೂಜೆ ಪೂರವ ಅಂತೇಳಿ ಇಪ್ಪ ವ್ಯವಸ್ಥಿತದ ಅಕ್ಲು ದಾಳ ತರಬೇತಿ ಅಂದೆ ಎಡ್ಡೆ ರೀತಿಡ್ ಸಮಾಜ ಗಡ್ಡೆಯರ ಬೋಡೆ ಪ್ರಾರ್ಥನಾ ಮಂತ್ರ ಪ್ರತಿಷ್ಠಾ ಮಂತ್ರ ಪೂರ ಬರ್ತೇವೆ ನಮ್ಮ ಇನ್ನು ಪಂತಿಜ ಬಲ್ತಕಾರ ಪ್ರಧಾನ ಕರ್ಮಿ ಬಲ್ತಕಾರದಿದ್ದು ಉಲಾಯಿಪೋದು ಆ ವ್ಯಕ್ತಿಗೆ ಇದು ಬುಡ್ದು ಕೊರಡು ಅನ್ಪನ ವಿಷಯ ನಮ್ಮ ಪನೋಡು ಅಕ್ಲಿಗೆ ಗೊತ್ತಿಪ್ಪು ಅವು ಅಕ್ಲೆ ಗೊತ್ತಿಪ್ಪುನಗಳು ತಂದೆ ದೇವಸ್ಥಾನ ಪ್ರತಿಷ್ಠೆ ಆದಾಗ ಪ್ರಧಾನ ಅರ್ಚಕರು ಇರತ್ತೆ ಪ್ರಧಾನ ಅರ್ಚಕರು ಕೈಪತ್ತು ತಂತ್ರಿ ಕೈಪತ್ತು ಉಲಾಯಿ ಹೋಡುದುಂಡು ಇವರು ಮೂರಲ್ಲ ಶಬರಿಮಲೆ ಟೀರ್ ಮೊದಲು ತೂದಿಪಾರು ಪ್ರಧಾನ ಅರ್ಚಕರನ್ನು ತಂತ್ರಿಗಳು ಶ್ರೀಕಂಠ ಕೈಪತ್ತದು ಉಲಾಯಿ ಕೊಂಡೋದು ಅರೇನು ಪ್ರಾರ್ಥನೆ ಪಂಡದು ಪೂಜೆ ಪುರಸ್ಕಾರ ಪಂಡದು ಕೊಡ್ತೇವೆ ಅವೇ ರೀತಿ ದೈವದ ಲಂಚನೆ ಉಂಟು ತತ್ವದ ನಮ್ಮ ಸ್ಟಾರ್ಟಿಂಗ್ ಇಂದ ತತ್ವದ ಸುರುಕೆ ತತ್ವ ರಡ್ನೇಸಲ ತತ್ವನೆಲ್ಲ ನಮ್ಮ ಸರಿ ಅನ್ಪಿರ ಬೋಪಿಜ ನಮ್ಮ ತತ್ವ ಸರಿ ಅಟ್ಲೆ ಗೊತ್ತುಜ್ಜಿ ನಮ್ಮ ಮನ್ಪವನೆ ಏನ ಇಕ್ಕನ ಪನ್ನೆ ಪ್ರಾರ್ಥನ ಸುರುಕಾದ ಸಮಯಕ್ಕೆ ಏನ ಇಕ್ಕು ಓಡಾಡು ಅಕ್ಲೆ ಗೊತ್ತುಜ್ಜಿ ನಮ್ಮಲ್ಲಿ ಎತ್ತ ಬರ್ತಾನೆ ಅಕ್ಲೆಗೆ ಈ ದೈವದ ಅಕ್ಲೆಗೆ ಯಾರೋ ಗೊತ್ತುಜ್ಜಿ ಸತ್ಯ ಕೆಲವೊಂದು ಬ್ರಾಹ್ಮಣರು ಬರ್ತಾನೆ ಪನ್ಪೇರಿ ಎಂಕ್ಲನ ಪುರೋಹಿತ ಎಂಚುಂಡು ವೈದಿಕದ ಆರಾಧನೆ ಆ ಪ್ರಕಾರ ಎಂಕ್ಲ ಮಲ್ ದಾಯ ಪಂಡಿತ ಎನ್ನ ತರವಾಡಿ ಕುಂಟಾರದ ರವಿತಂತ್ರನ ವಾಸುದೇವ ತಂತ್ರನ ನೆಟ್ಟಾಂಡೆ ಪ್ರತಿಷ್ಠಾ ಕಾರ್ಯಗಳು ಮಾಡ್ತಾನೆ 6 ಗಂಟೆ ಬಂತೇವೆ ನಾನು ಇಂಕ್ಲ ಆತ್ಮೀಯತೆ ಇಲ್ಲ ಯಾನಿಂಕ್ಲ ಐತೆ ನಾನು ಪ್ರತಿಷ್ಠೆ ನಡಪೇರಲ್ಲ ಉಂಡು ಅಪ್ಪ ಇಟ್ಟು ಮುರಳೆ ಅಂತ ಅಂತೇಳ ರವಿತಂತ್ರ ಪಾತ್ರ ಇಂಕ್ಲ ಫೋನ್ ಬರ ಪಾತ್ರ ಇಪ್ಪ ಅಪ್ಪ ಆರ್ಲ ಬನ್ನಾಗ 6 ಪಟ್ಟಿ ತೆತ್ತೊಂದು ಯಾನ ಒಂಜಿ ದೇವದ ಚಾಕರಿನ ಪಟ್ಟಿ ತೆತ್ತೊಂದು ಜರಾರು ಇದರಿಂದ ಪ್ರತಿ ತಂತ್ರಗಳು ಊಳು ಪ್ರತಿಷ್ಠೆ ಮಾಡ್ತಾರ ಅಲ್ಪದೊಂಜಿ ನೆತ್ತಿನ ಮೇಲೆ ಪಟ್ಟಿ ತೆತ್ತೊಂದು ಅಕ್ಲು ಪಾಯರ ಉಂಟು ನಾನು ಅಕ್ಲು ಸ್ಟಾಕ್ ಜಾರ ಮಾಡೋದು ಅಕ್ಲೆ ಗೊತ್ತಾರ ಮಾಡೋದು ಅಪ್ಪ ಅಂಚದ ಏನಾಗ ಅದೇ ತೊಂದಿದ್ದೀರಿ ಅಪ್ಪ ಅರೆಂಡು ಊಳಿತಿಲ್ಲ ಪಾತ್ರೆ ಮಾತ್ರ ಪಣಪೇರಿ ಈ ಪಣ್ಣು ನನಗೆ ಈ ಪ್ರತಿಷ್ಠೆ ಇಂಕ್ಲ ತಪ್ಪುನೇ ಮುಲ್ಪನೆ ನಮ್ಮ ಅಕ್ಲಡೆ ಹೋಗಿನ ಪಣಪ ಅಪ್ಪ ಎಂಡು ಕರಿ ಲಾಸ್ಟ್ಗೆ ತಂತ್ರಿ ಬರ್ತಾನೆ ಶ್ರೀಧ ತಂತ್ರಿಗಳು 6 ಗಂಟೆ ತತ್ತಿತ್ತನ ವಿಷಯ ಪಣೋಡು ಅಂತೇರಂಡ ಏನಾದ್ರೆ ಕೆಲವು ವಿಷಯಗಳು ಪಣೊಂದಿತ್ತ ಅಪ್ಪ ಇಂದೇನೆ ಆಡ ಪಂತಿಜಾನ ದಾಯ ಪಂತಿಜಾಂಡ ಒಂಜಿ ಪ್ರಾಯದ ಒಂಜಿ ತಂತ್ರಿದಾರೆ ಪಣಪುನಾಥ ಪಕ್ವತೆ ನಮ್ಮ ಇಜ್ಜಿ ನಮಕ್ ಗೊತ್ತುಂಡು ವಿಷಯ ಗೊತ್ತುಂಡು ತುಳುನಾಡದ ದೈವಾರಾಧನ ಪದ್ಧತಿ ಇಂಚಿನ ಗೊತ್ತುಂಡು ಏನಾಡ ಪಣಿಯರ ಆಪಜ್ಜಿ అయిన ಪಾಡ ಕಮಿಟಿ ದಕ್ಲ ಪಣೋಡು ಇಂಚಿನೊಂದು ವಿಷಯ ನಡ್ತು ಮನಪಾರ ಒಂದು ಪನೋಡು ಅದನ್ನ ಹಿರಿಯಾರ ಪನೋಡು ಕುಟುಂಬದ ಹಿರಿಯಾರ ಪನೋಡು ಅಕ್ಲೆ ಗೊತ್ತು ನಮ್ಮ ಪನ್ನೊಟ್ಟಿಗೆನ ಆ ವ್ಯಕ್ತಿಗೆ ಓಡಾದು ಓಪನಿಂದ ಆಪನ ಇದು ಏನ ಮಾತ್ರ ತೆರಿಯರ್ ಹೊಡೆದ ಪಣಪನ ನಮ್ಮ ತಂತ್ರಿನೇ ಪ್ರತಿಷ್ಠೆ ಮಾಡ್ಬೋ ತಪ್ಪು ಬ್ರಾಹ್ಮಣ ವಿಭಾಗ ಪ್ರತಿಷ್ಠೆ ಮಾಡ್ಬೋ ತಪ್ಪು ಆನ ಮಂತುಂಡ ಇಂಚೊಂಜಿ ಮನ್ಪೋಡು ಪ್ರಧಾನ ಕರ್ಮಿ ಏರುಳ್ಳೇನ ఆయన ಕೈಪತ್ತು ಜಿನ ತಂತ್ರಿ ಕೈಪತ್ತಾರ ಆಪುಜಿ ಅಪ್ಪ ಇನ್ನ ಬದಲಿ ಈ ಉಲಾಯ್ ಬಲ್ಲ ಬಲ್ತಕಾರದ ಉಲಾಯ್ ಬಲ್ಲ ನಿಕ್ ಬೋಧನ ಮನ್ಪ ಅದಕ್ಕೆ ಇಂಚ ನಡಪೋಡುದು ಉಲಾಯ್ಡು ಪಣೋಡು ಗರ್ಭಗೊಡದು ಪಿದೇಡ ಪಣಪುನ ಭಕ್ತಿಯಡ ಪಣಪುನಲ ವ್ಯಕ್ತಿ ವ್ಯಕ್ತಿಯಾದ ನಾಲೆಜ್ ಅಂದ್ರೆ ಪಿದೇಡು ತಂತ್ರ ಉಲಾಯ್ ಉಂಟದು ಪಿದೇ ಪಣ್ಣಾಗ 10 ಸಂಸ್ಥೆರ ಕಾಂಡ ಆ ಪ್ರಧಾನ ವ್ಯಕ್ತಿಗೆ ಆಪಿಸಿ ಪ್ರಧಾನ ವ್ಯಕ್ತಿ ಆಪಣ ಉಳ್ಳಾಯಿಡಿ ಆಪಣ ಇನ್ನು ಉಳ್ಳಾಯಿಡಿ ಐಕ್ಕಾಂಡ್ ಒಂದು ಗುರು ಮಂತ್ರ ಕೊರ್ನಾಗ ಇತ ಬ್ರಾಹ್ಮಣ ವಿಭಾಗ ಗುರು ಮಂತ್ರ ಕುಂಟು ತರ್ಕ ಪಾರ್ದು ಕೊರ್ಪಣ ಅನ್ನ ಮಾಗೆ ಕೊರ್ಪಣ ಗಾಯತ್ರಿ ಮಂತ್ರ ಉಪಚೇತ ಮಂತ್ರ ಇದೇ ಪಾರಾಯಣ ಕೊರ್ಪಣ ಇಕ್ಕು ಓಡಾದ ಈತ ಮಾತ್ರ ನಮಕ್ ತೆರಿಯು ತುಳುನಾಡದಕ್ಲೆ ಮಾತ್ರ ತೆರಿಯು ಅನ್ನಕ್ಲೆ ಏರ್ಲ ಪದ್ಧತಿ ಕೊಂಡ್ರು ಪಾಲನೆ ಮಾಡ್ಬೋಡು ಪಾಲನೆ ಮಾಡ್ಪೇರೆ ನಮಗೂ ತೇರು ಗೊತ್ತಿಪ್ಪೋಡು ಅವು ಗೊತ್ತಿಜ್ಜಿ ಒಂದು 6 ಬಟ್ಟು ಮಂತೇರಿ ಪೋಯೇರಿ ತೊಂದರೆ ಇಜ್ಜಿ ನಾವು ಮಣ್ತೊಂದ ಸರಿ ತೋಜುಂಡು ವಾ ಪ್ರಶ್ನೆ ನಿಕ್ಲಿಕ್ಕೆ ಕ್ಯಾನಕ್ಕೇನು ಆತೆ ವಾ ಪ್ರಶ್ನೆ ನಿಕ್ಲಿಕ್ಕೆ ಆ ಪ್ರಶ್ನೆ ನಿಕ್ಲ ಆವಾನ್ ತೋಜದನ್ನ ವಾ ಪ್ರಶ್ನೆ ಇಲ್ಲ ತುಳುನಾಡದ ವಾ ದೈವ ಅಲ್ಲ ತಂತ್ರ ಸಂಕರ ಬನಂದು ಸ್ಪಷ್ಟವಾದ ಪಂಪ ವಾತ ಪ್ರಶ್ನೆ ಇಲ್ಲ ನಮ್ಮ ದೈವ ಅಂದ ಎನ್ನ ಅಪ್ಪೆ ಅಂದ ನಾನೂರೇ ಬರ್ತದೆ ಉಡುಪು ನೀರು ಬರ್ರೆ ಪಣಿಯರ್ನೇ ಪಣ ಅಂದ್ ಅಪ್ಪಂದು ತಂತ್ರ ಮೆಕ್ಕೆಲ್ಲ ಗೊತ್ತುಂಡು ಜ್ಯೋತಿಷರಗಳು ಗೊತ್ತುಂಡು ಈ ವಿಷಯ ಉಂಡದು ಗೊತ್ತುಂಡು ಅಂದ್ರೆ ಜ್ಯೋತಿಷರ ಪಣ್ಣದಂಡ ಆ ವ್ಯಕ್ತಿನೊಟ್ಟಿಗೆ ಏನು ಸೇರಿ ಅಂತ ಹಾಕೊಂಡು ಅದು ಅಪ್ಪಳ ಪರಿಚಯ ಉಂಡು ಕೊಂಡ ಮಾತೇರು ಬೇರೆ ಆ ವ್ಯಕ್ತಿನೊಟ್ಟಿಗೆ ಇಂದು ಮನೆಯಲ್ಲಿ ಎಂದಕ್ಕಾನೆ ಅನುವಿರುದ್ಧ ಈ ಪದ್ಧತಿಗೆ ಅನುವಿರುದ್ಧ ಎನ್ನ ದೈವಗೆ ಯಾನೇ ಪ್ರತಿಷ್ಠೆ
364 ದಿನಕ್ಕೆ ಇರೆಗೆ ನಮ್ಮ ಕೈ ಮುಗಿನ ಆಪುಣನಾಡ ಈ ಅರ್ಧ ದಿನಕ್ಕೆ ದಾಯಿ ಅವಾಗ ಆ ದೈವ ನಮ್ಮೊಟ್ಟಿಗಿಜ್ಜ ಆ ದೇವರ ನಮ್ಮೊಟ್ಟಿಗಿಜ್ಜ ಆ ನಮ್ಮಕ್ಕ ಆ ಸಂಶಯನೇ ಬರ್ಕೊಂಡು ಅಕ್ಕಳಿಗೆ ವೈದಿಕರೇ ಪಣಿಯರ್ ಆಫೀಜಿ ದಾಯಪಂಡ ನಮ್ಮ ಅಕ್ಕಳ ಬಿಟ್ಟು ವಿಶ್ವಾಸ ಅಕ್ಕಳು ಬರ್ತಾರೆ ಅದಕ್ಕೆ ಸುಮಾರು ಆನೆ ಇಟ್ಟವರ ಸುಮಾರು ಚಾನಲ್ ಚರ್ಚೆಗಳು ಬರ್ತಂದ್ರೆ ನಮ್ಮ ತಮ್ಮನ ಸಿಟ್ರೆ ಆರ ಎಂಕ ಆತ್ಮೀಯರೇ ಆರು ಮಸ್ತ್ ವಿಷಯ ಆರ ಪನ್ನೊಂದುಲ್ಲೇರಿ ಆರ ಎಂಕ ಆತ್ಮೀಯರೇ ಆರು ಪಂಡೆ ಜನಕ್ಲಾರೆ ವಿರುದ್ಧ ಅಲ್ಲೇರಿ ಅಥವಾ ವಿರುದ್ಧ ಬಂದೈತೆ ಸತ್ಯ ಪಂಡ ವಿರುದ್ಧ ಅದು ಸಂಶಯನೇ ಇತ್ತು ಐನ ಪಾಂಡವರಿಪ್ಪನಾಗ 105 ಕರ ಇರ್ತಾನೆ 33 ಕೋಟಿ ದೇವತೆಗಳು 64 ಲಕ್ಷ ಕೋಟಿ ಅಸುರರೇ ಇರ್ತಾನೆ ವಿರುದ್ಧಗಳು ಜಾಸ್ತಿ ಇಟ್ಕೊಂಡು ಐನು ಮೀರಿಸಾದ ಪೋಪನದು ಸತ್ಯ ನೀರು ಸಾವಿರ ನಾಮ ಅಪ್ಪ ಅವನು ಹೆಂಚಿನ ತಮ್ಮನ ಸೆಟ್ಟು ಪನ್ನೆರಡು ತಪ್ಪತ್ತು ಆರ್ಲ ಪಂತನ ದೈವಿಕನು ದೇವರಾದ ತೋರ್ಚಿ ದೇವರನು ದೈವಿಕ ಅದು ತೋರ್ಚಿ ದೈವಿಕ ನಮ್ಮವು ವ್ಯತ್ಯಾಸ ಇಪ್ಪಾಡು ಎನ್ನ ಪೋಪನ ಸಾಧಿಗಳ ಬಾಕಿ ವ್ಯವಸ್ಥೆಗಳ ಅವನು ಸಾಧಿ ತೂವ ಅಂದ್ರೆ ದೈವನ ಸಾಧಿತೂಲೆ ದೇವರ ನಡೆ ಪೋನಾಗ ನಿಕ್ಲಿಗೆ ದೈವದ ಪನಿಯರ ಆಪುಜಿ ನಮ್ಮ ವ್ಯಕ್ತಿಯದ ಪನಿಯರ ಆಪುಜಿ ಭಕ್ತಿಯರು ದೈವದ ನಡೆ ಪೋನಾಗ ಚಾಕಿರಿದಾಯಿ ದೈವದ ಅಂಗ ಉಳಾಗಿ ಪೋನಾಗ ಚಾಕಿರಿದಾಯಿ ದೇವರ ನಡೆ ಪೋನ ಭಕ್ತಿ ಅವಳು ಚಾಕಿರಿದಾಯಿ ಈ ವ್ಯತ್ಯಾಸ ನಮಗೂ ಗೊತ್ತಿಪ್ಪು ಇದು ಯಾವ ದೇವಸ್ಥಾನ ಪೋನಾಗ ಏನ್ ಚಾಕಿರಿದಾಯಿ ಭಕ್ತಿ ದೇವರನ ಭಕ್ತಿ ದೈವದ ಪೋನ ಏನ್ ಚಾಕಿರಿದಾಯಿ ಏನ್ ಚಾಕಿರಿದಾಯಿ ಪ್ರಸಾದ ಪೋಡು ದೇವರನ ಪ್ರಸಾದ ಇಪ್ಪರಬಲ್ಲ ಇದು ಎಂಟು ಗೊತ್ತಿಪ್ಪು ಈ ಸತ್ಯ ಗೊತ್ತಿತ್ತು ನಮ್ಮ ಮಾತ್ರ ವ್ಯವಸ್ಥೆಗೆ ನಡ್ಪಾರ ತಂತ್ರಿಗಳು ಎಂಡ ಪಂಡೇರಿ ಎಂಚದೆಲ್ಲ ವ್ಯತ್ಯಾಸ ಇತ್ತನ ಪೌಂಡ ಅಪ್ಪ ಏನಪ್ಪ ಅಂದ್ರೆ ಕೆಲವು ವ್ಯತ್ಯಾಸ ಆಪುಡು ಅಪ್ಪ ಏನು ತೆರಿದು ಮಾಡ್ಪಡು ಯಾನ್ ಪನಿಯ ರಜೆ ಮಂಡ ಅಪ್ಪ ಆಯ್ಕಾರು ಅಂಡೇರು ತೊಂದರೆ ಆಯ್ತು ಅಪ್ಪ ಕೆಲವು ಗೊತ್ತಿ ಜನ ಇಂಕ್ಲೆಲ್ಲ ಗೊತ್ತಿಪ್ಪೋಜಿ ದೈವದ ವಿಷಯ ಇಂಕ್ಲೆಲ್ಲ ಪ್ರತಿಷ್ಠಾ ಕಾರ್ಯಗಳು ಮಾಡ್ಕೊಳ್ಳಿ ಆಚಾರ ಪದ್ಧತಿ ಅವು ಈ ಮಡಿವಾಳ ಸಮುದಾಯ ಪದ್ಧತಿ ಜಾಸ್ತಿ ಮಾಂತ ಪದ್ಧತಿ ಲೆಕ್ಕದ ಮಾಂತ ನಾಕಲದ ಬುಕ್ಕರ ಮನ್ಪಾವಣತೆ ಸೊ ಮಡಿವಾಳ ನಾಕಲು ಸ್ವಂತಾನೆ ಮಾಡ್ಕೊಂಡು ಅಪ್ಪಾಗ ಪದ್ಧತಿ ಅಂತೆ ಆಚಾರಗಳು ಜಾಸ್ತಿ ಬರ್ಪಣ ಅನುಷ್ಠಾನ ಪದ್ಧತಿ ಜಾಸ್ತಿ ಉಂಟು ಅಪ್ಪ ಅಂಚಾಯ್ಕೆ ವ್ಯವಸ್ಥೆ ಮಾಡ್ಕೊಳ್ಳೋದು ಬಂಡೇರ ಅವಾರ್ಡ್ ಏನೇನು ಬುಡಿಯ ಇತ್ತ ದಾನ ಆತನ ಪ್ರತಿ ಜಾಗೇಡು ಪ್ರಸ್ತುತಿ ದಾನಾಗ ವ್ಯತ್ಯಾಸಗಳು ಬರೋದುಂಡು ದಾನ ಪ್ರತಿಷ್ಠೆ ತಂತ್ರಿ ಪ್ರತಿಷ್ಠೆ ಅಲ್ಲ ಆಚಾರ ಬರ್ಪಣೆ ಅಕ್ಕಳಕ್ಕಳನ ಧಾರವಾಡದ ಪ್ರತಿಷ್ಠೆಗಳು ದೈವಗಳು ದೈವ ಹೂವಿಲ್ಲ ತೊಂದಿಚ್ಚು ಅವಾಗ ಪಾಪದ ಕುಟುಂಬದಾಗ್ಲೇ ಸಮಸ್ಯೆ ಬರ್ಪೋಣ ಎಂಕ್ಲೆ ಪ್ರತಿ ಸಲ ಜೋಯಿಸನಕ್ಲೆ ಬಯಸೋರೋಡ ಜೋಯಿಸನಕ್ಲೆ ಮುಖ್ಯ ವಿಷಯ ಪೋಂದುಂಡು ಅವಿತ ಯಾನಕ್ಕೆ ದಾವೆ ಪಣಪೂಜೆ ಅಂಡ ಯಾಲಂಜಿ ಜ್ಯೋತಿಷದ ಒಟ್ಟಿಗೆ ಪೋಪುಣೆ ಅಪ್ಪಗ ತಪ್ಪು ನಮ್ಮೊಳಡೆ ಇಲ್ಲ ಯಾನ ವೈದಿಕರು ತಪ್ಪೇ ಪಣಪೂಜೆ ನಮ್ಮಲ್ಲಿ ಎತ್ತದ ಅಕ್ಕಲಾದ ಪಂತಿಜೇರು ಯಾನಿನ್ನಡೆ ಬರ್ಪ ಪೂಜೆ ಆಳ ಪಂತಿಜೇರ ನಮ್ಮಲ್ಲಿ ಎತ್ತದ ಬರ್ಪನೆ ಲೆಪ್ಪುನಾಗ ಅಕ್ಕಳಿಗೆ ಸರಿಯಾದ ವ್ಯವಸ್ಥೆ ಅಂತ ತೋರ್ಬ ಕೆಲಸ ನಮ್ಮ ಅಕ್ಕಳಿಗೆ ದೂರ್ಯರ್ನೇ ಆಚಾರ ಮಾಡಿದ್ ಬರ್ಪಣೆ ಅಕ್ಕಳಿಗೆ ಗುರು ಬೋಧನೆ ಇಪ್ಪು ಗುರು ಬೋಧನೆ ಅಂದ್ರೆ ಈ ಮಣಪನ ಕೆಲಸ ಕರ್ಮ ಶುದ್ಧವಾದ ಆತ್ಮ ಶುದ್ಧವಾದ ಶಾರೀರಿಕ ಶುದ್ಧವಾದ ಮಣಪಳ ಎಂಚಿನ ಪಂತರ ಐನ ಮಣಪಳ ಅಕ್ಕಳ ಆತೆ ಮಣಪಡತ್ತೆ ಪುರೋಹಿತರ ಪರ್ಣಕ್ಕೆ ಅಂದ್ರೆ ವೈದಿಕರು ಬೇತನೆ ನಮ್ಮ ದೈವಗ ಬೇತನೆ ಮಾಡುದು ಇಜ್ಜಿ ಶ್ಲೋಕ ಇಜ್ಜಿ ದೈವಗ ಶ್ಲೋಕ ಅವು ನಿಜ ದೈವಣ್ಣ ದೈವಗ ನಮ್ಮ ಎಂಚಿನ ಸಂಧಿ ಪಾರ್ದನಾತ್ ಈತೆ ಅದು ದೇವರಿಗೆ ಪುಸ್ತಕ ಅಲ್ಲ ದೈವಗ ಮಸ್ತಕ ಈತ ಇಪ್ಪ ವ್ಯತ್ಯಾಸ ಈ ವ್ಯತ್ಯಾಸನ ತಡೆಗೋಡೆ ಕೊರಂದುಲ್ಲ ನಮ್ಮನೆ ವ್ಯತ್ಯಾಸನೇ ಉಂಟು ಬೇತ ಸಾಧಿಯೇ ಉಂಟು ಆಂಡ ಸಾಧಿಗೆ ತಡೆಗೋಡೆ ನಮ್ಮಡೇನೆ ಉಳ್ಳ ಬೇತ ಸಾಧಿ ಸದಗೋಡೆ ಕೊಡ್ತು ಈ ಸಾಧಿರೆ ನಮ್ಮ ಪೋಂದುಲ್ಲ ಮನ ಒಂಜೆ ನಿಜನೇ ವಿಷಯ ಒಂಜೆ ಹಿರಿಯ ಕಡೆ ಇಂತ ಸಮಾಧಾನ ಇಜ್ಜಿ ಅದು ಸರಿಯ ಮನಪಡ ತಪ್ಪು ಅಂತ ಎಲ್ಲ ದೋಷ ಆತ ಬ್ರಾಹ್ಮಣರು ಮಾತ್ರ ತಪ್ಪು ಅನ್ಪೇರಿಜ್ಜತ್ತ ಸರಿ ಮನ್ಪೇರ ವಿಷಯ ಒಂಜೆ ನಂಬಿಕೆ ಪೋಂದುಲ್ಲ ಸರಿಯ ಮನ್ಪೇರಿ ಅಕ್ಕಳು ಸರಿ ಮನ್ಪೇರು ಅಕ್ಕಳು ಶ್ಲೋಕ ಮನ್ಪಣತೆ ಸರ್ವಮಂಗಲ ಮಾಂಗಲ್ಯ ಎಂದು ಮನ್ಪೇರು ಆ ಶ್ಲೋಕ ಪನ್ಪೇರು ದೈವಗೆ ಸರ್ವಮಂಗಲ ಇಜ್ಜಿ ನಮಗ್ ಗೊತ್ತು ಪೋಡು ಶಿವ ಸ್ಮೃತಿ ಇಜ್ಜಿ ದೇವ ಸ್ಮೃತಿ ಇಜ್ಜಿ ವಿಷ್ಣು ಸ್ಮೃತಿ ಇಜ್ಜಿ ಅಪ್ಪ ಪ್ರತಿಷ್ಠಾಂತರ ಇಂಚ
ಐನ ಆಲೋಚನೆ ಅನ್ಬೋದು ಎಂಚವ ಅಂತಾನೆ ನಮ್ಮ ಇವ್ಯಾಕ್ಲೆಗೆ ತುಂಬು ಇವ್ಯಾಕ್ಲೆಗೆ ಮೀದು ಬತ್ತು ತೋಡು ಮೀದು ಬತ್ತದೊಂದು ಪ್ರತಿಷ್ಠೆ ಮನೆ ಮಂಚಗೆ ಪೋಪುನ ನೀರಿಗೆ ಶುದ್ಧ ಅಶುದ್ಧ ಇಜ್ಜಿ ಪರ್ತು ಪೋಪುನ ನೀರಿಗೆ ಅಶುದ್ಧ ಇಜ್ಜಿ ಶುದ್ಧ ಬಾರದೇರೆ ಬಾರೆ ತುಳಸಿ ಬೊಕ್ಕ ಒಂದು ಬೊಲ್ದು ಪೂ ಬೊಕ್ಕ ಬರಿಕೆ ಕದಲಿ ಬರ್ದು ಕದಲಿ ಪರಂದು ತುಳುನಾಡು ಮಾತ್ರ ಬಾಕಿ ಕದಲಿ ಬರ್ದು ಇಜ್ಜಿ ಮೈಸೂರು ಆಂದೋಲನ ತೆನಕಾಯಿ ಪೋಣ ಕದಲಿ ಇಜ್ಜಿ ಅಕ್ಕ ಕದಲಿಯೇ ಬೇತೆ ಅಂತಾನೆ ಈತ ಮಾತಕ್ಕಲ ಓಲು ಉಂಡ ಅಲ್ತಕೊಂತದ ಪ್ರಕೃತಿ ಇರೇ ಇತ್ತಿಲ್ಲ ಯಾರಕೊಂಡು ದೇವರ ದಿನ ಯಾವನು ಪ್ರತಿಷ್ಠೆಗಳು ನಮ್ಮ ದೈವ ಪ್ರತಿಷ್ಠೆ ಕಲಿ ಗಂಗಸರಜ್ಜಿ ಕಲಿ ತಾರದ ತೀರಿ ಕೇಪುಳ ಪೂ ತೋಡದ ನೀರು ಇದೇ ಉಳ್ಳಾಯಿನ ಮಾಡ ದೈವಕ್ಕೇನಲ್ಲ ಅತ್ತೆ ಆಡಂಬರಕ್ಕೇನುಜ್ಜಿ ವಿಪರೀತమైన ಲೈಟಿಂಗ್ಸ್ಗೆ ಏನುಜ್ಜಿ ದುಂಬು ದೀಪಡ ಒಂದಿತ್ತಂದ್ರೆ ದೊಂದಿದ ಬಲ್ಪ ಒಂದಿತ್ತಂದ್ರೆ ತಿಬಲೆಡ ಒಂದಿತ್ತಂದ್ರೆ ಬೊಕ್ಕ ಬಲಿತ ಮಿತಿ ದೀಪನ ತಿಬಲೆಡ ಒಂದಿತ್ತಂದ್ರೆ ಬೇತಲ ಇಟ್ಟು ಪಾಡಿಯರ್ನೇ ಇಜ್ಜಾನೆ ಬಲಿತ ಮಿತಿ ದೀಪನ ಬಲಿ ಕರ್ಮದ ಕೆಲವೊಂಜಿ ಸೀಮಿತ ದಿಕ್ಕಿಡು ಅವಂಚನ ಕೆಲವು ನೇಮಾಡ ಪೂರ ಅವೇ ರೀತಿ ಪದ್ಧತಿ ಉಂಟು ಆಂಡ ಪದ್ಧತಿನ ಬದಲ್ಪೇರ ಮಸ್ತ್ ಜನ ಪಿದಾಡೊಂದುಲ್ಲೇರು ಅಕ್ಲೆ ತಪ್ಪುಲ ತೀರಿದು ದಾಂಡ ಇರೇಕನ ಪದ್ಧತಿ ಬದಲ್ಪೇರ ನಮಕ್ ಅಧಿಕಾರ ಇಜ್ಜಿ ನಮ್ಮ ಒತ್ತು ಅಲ್ಲ ಏನ್ ಸ್ಟಾರ್ಟಿಂಗ್ ನಮ್ಮ ಒತ್ತು ನಮ್ಮ ಖಾಲಿ ಲೇಬರ್ ವರ್ಕ್ ಮಾತ್ರ ನಮ್ಮ ಇಂಗ್ಲಿಷ್ ಲೇಬರ್ ವರ್ಕ್ ನಮ್ಮೊಂದು ಸಂಬಳ ಇಪ್ಪೇರು ಬತ್ತನಕ್ಲ ಮಾತ್ರ ಸಂಬಳ ತಿಪ್ಪೊಳಿ ನಮ್ಮ ಕೆಲಸನ ಬುಡ್ದು ಪೋಳಿ ನಮ್ಮ ಪೋಲಿ ಅತ್ತು ನಮ್ಮ ಹೂವು ಅಲ್ಲ ನಮ್ಮ ಅವಳ ಇಜ್ಜಿ ನಮ್ಮ ವ್ಯವಸ್ಥೆಯಲ್ಲಿ ಪೋಪುನಂಚಿನ ಸಾಧನೆ ನಮ್ಮ ಮತ್ತೊಂದು ಪೋಡು ಬೇರೆ ದೈವನ ಮನಪೋಣ ವಿಷಯಕ್ಕೆ ದೇವನಾಡೆ ಪೋಣ ದೈವದಾಡೆಗ ಬ್ರಾಹ್ಮಣ ವಿಷಯದ ಪ್ರತಿಷ್ಠೆ ಒಯ್ನ ಮನಪೋಡ ಐನ ಮನಪೋಣ ಇಲ್ಲ ದೈವದ ವಿಷಯದ ಪ್ರತಿಷ್ಠೆ ಒಯ್ನ ಮನಪೋಡ ಅಕ್ಲಡೆ ಮನಪೋಣ ಇಲ್ಲ ಏತೋ ಉತ್ತಮ ನನ್ನ ದುಂಬದ ಪೀಳಿಗೆಗೆ ತುಳುನಾಡದ ಆಚಾರ ಪದ್ಧತಿಗಳು ಅನುಷ್ಠಾನ ಪದ್ಧತಿಗಳು ಎಂಚ ಒರಿಪ್ಪವಲಿ ನಂಗೆ ತಿಳಿಯೋಳು ಇದಿನ ಬೇಡ ನಾ ಒಂತೆ ಕಾಲ ಕಾಲಿನೊಟ್ಟಿಗೇನೆ ಇತ್ತೆ ಬ್ರಾಹ್ಮಣ ಪ್ರತಿಷ್ಠೆ ಬ್ರಾಹ್ಮಣ ತಂಬಿಲ ಬುಕ್ಕ ಒಂದು ಫೋಟೋನೆ ಓಡಾವು ನೇಮ ಹೊರ ನೇಮ ಬುಕ್ಕ ನೇಮ ಇಜ್ಜಿ ಬುಕ್ಕ ಕಾಲಾದಿ ತಂಬಿಲ ಬ್ರಾಹ್ಮಣನೇ ಬುಕ್ಕ ಒಪ್ಪುಣ ಯೂಟ್ಯೂಬ್ ಚಾನಲ್ ವರ್ಷದ ವರದ ಯಾನ ಆಣಿ ಮಾತ್ರ ವಿಷಯ ಅಪಗ ತರವಾಡು ಇಜ್ಜಿ ಹಿರಿಯಕ್ಕಳು ಇಜ್ಜಿ ಸಂಸ್ಕಾರಗಳು ಇಜ್ಜಿ ಆಚಾರ ಇಜ್ಜಿ ವಿಚಾರಗಳು ಇಜ್ಜಿ ಸಂಬಂಧ ಏರಿಂದ ಗೊತ್ತು ಇತ್ತರ ಗಿನೆಟ್ಟು ಮಾತಲ್ಲ ಆಂಟಿ ಅಂಕಲ್ ನನ್ನ ಕಾಲ ಬಂದ ಆಂಟಿ ಅಂಕಲ್ ಅಂದ್ರೆ ದಾದ ವಿಷಯ ಗೊತ್ತಿಜ್ಜಿ ಸಂಬಂಧ ಅಕ್ಕ ತಂಗಿ ಚಿಕ್ಕಪ್ಪ ದೊಡ್ಡಪ್ಪ ಮಾವ ಅತ್ತೆ ಮನಪುಣ ಸಂಬಂಧ ಗೊತ್ತಿಜ್ಜಿ ಪ್ರತಿಯೊರಿಯೆಲ್ಲ ಆಂಟಿ ಅಂಕಲ್ ನಟ್ಟುನೆಲ್ಲ ಆಂಟಿ ಅಂಕಲ್ ಬರಿತ ರೂಮದೆಲ್ಲ ಆಂಟಿ ಅಂಕಲ್ ದೊಡ್ಡಪ್ಪ ಚಿಕ್ಕಪ್ಪಲ ಮಾಮೂಲ ಆಂಟಿ ಅಂಕಲ್ ಅರ್ಥನೇ ಗೊತ್ತು ಆಂಟಿ ಅಂಕಲ್ ಏರಿಗೆ ಏರು ಸಂಬಂಧ ಅದು ಗೊತ್ತಿಜ್ಜಿ ಅಪ್ಪ ತರವಾಡು ಇಜ್ಜಂದ ಅಂಡ ಪೂರ ಇಜ್ಜಂದ ಅಪ್ಪ ಒಂದು ಒರಿಪ್ಪುನೆ ನಮ್ಮ ಕೈಟ್ ಅಲಿಯಕಟ್ಟು ಪದ್ಧತಿ ಒರಿಪೇರ ಸಾಧಿ ಉಂಟು ಒಕ್ಕೊಂದು ಅಲಿಯಕಟ್ಟು ಪದ್ಧತಿ ಕುಟುಂಬದ ಬುಡ್ದು ಗ್ರಾಮದ ದೈವ ಆಪುಣಾಂಡ ಇನಿ ಬಂಟ್ರ ವಿಭಾಗದೇ ಉಳ್ಳಾಯಿರಾವ್ ಮೂಲ ಇನಿ ಓಣ ಅಲ್ಲ ದಯಪಂಡ ಯಾನ ಪ್ರತಿಯೊಂದು ಕ್ರಮ ಅಂತ ಬಂಟ್ರವನ್ನ ಸೆಟ್ರು ಓಡೆ ಬುಟ್ಟಗೆ ದೈವ ನೇಮ ಬರಿಪುಯರ ಆಡೆ ಒಟ್ಟಾಗಿ ಅಲೆ ಗಟ್ಟೆ ಹೊತ್ತು ಒರಿವು ಇದ್ದಿನ ಒರಿಪುಣ ಮಾಡ್ಬಿಡವ ಯಾನು ಪಣಪಂಚು ನಾನೇನು ತೂಯಿನ ದಾಂಡ ಇತ್ತು 118 ದೈವದ ಚಾಕರಿ ಮಾಡ್ಪುಣ ಅದು ಯಾನ ಪಣಪುಣ ಅಕ್ಕಳಿಗೆ ಮಾತನ್ನು ಸೇರ್ಸಾದು ನೇಮ ಕರಿಪೋಡು ಬಾಕಿ ಕುಟುಂಬದ ಅಕ್ಕಳು ಮಾತೆಲ್ಲ ಬರಡು ಅನ್ಪುಣ ಉಂಡು ಅಣ್ಣ ಬಾಕಿ ದೆಟ್ಟಿಜ್ಜಿ ಊರ ಬುಡೊಂದುಲ್ಲೇರು ಅವು ಬೇಜಾರಾಪುಣ ಅವು ಊರ ಬುಡ ಆವತ್ತಿಜಿ ನಾನು ಯಾನು ಮನ್ಪುಣ ಅವು ಅತ್ತೆ ಬರ್ಪಾವೋಡು ಬರೋಡು ಉದಾಹರಣೆ ನಮ್ಮ ಗುತ್ತದ ಬಾರ್ಡರ್ ಗುತ್ತದ ಬಗ್ಗೆ ಪಂಡ ಅಲ್ಪ ಪಂತೇರ ಮೇರು ಸತ್ಯಚಂದ್ರ ಕೋಲಾರ ಅಲ್ಪ ಅಲ್ಪ ಒಳ್ಳೆರಿ ಆಗ್ಲಿ ಬೊಂಬೈ ಬ್ಯಾಂಗ್ಳೂರು ಪೊರ್ತಾನಾಗ ಏನಂದ್ರೆ ಅಲ್ಪ ಮನ್ಪೆ ಅಲ್ಪ ಒಣಸು ಮನ್ಪೆ ಚಾ ಬರ್ಪೆ ಅಲ್ಪ ಹತ್ತು ಬಂಗಾರ ಪೊಂಜಿ ಮೂಜಿ 4 ಪೊಂಜನ ಅಕ್ಲು ಮಾತ್ರ ಎಜುಕೇಟೆಡ್ ಅಂಡ್ ಅಕ್ಲು ಬಂಗಾರ ಪುಣದ ಎಂಕ್ಲೆ ಬೇಜಾರಾಪ ಈತು ಮಲ್ಲ ಆತು ಮಲ್ಲ ಇಲ್ಲಿ
ಅಡ್ಡ ತಟ್ಟದ ಆತ್ಮಲ್ಲ ಇಲ್ಲ ದಾತವೇ ಅಡ್ಡ ದೈವದೇ ಬೇರೆ ರಕ್ತೇಶ್ವರಿ ಅಲ್ಪೈತನ ಭಂಡಾರಗಳು ವ್ಯವಸ್ಥೆಗಳು ಆತನ ಕೊಂಡೋಡುದಂಡ ಎಲ್ಲೇ ವಿಷಯ ಹತ್ತು ಖಂಡಿತ ಆತೊಂಜಿ ಸಮಯ ಸಮಯಕ್ಕೆ ನೇಮ ಪರ್ವಗಳು ಮಣಪುಣಂಚಿನ ತಂಬಿಲ ಪರ್ವಗಳು ಮಣಪುಣಂಚಿನ ಕಷ್ಟ ಉಂಡದ ಐನಾತ್ ಬಗ್ಗೆ ಬೇತವಲಜ್ಜಿ ದಾಯಪಂಡ ಭಕ್ತರ ವ್ಯಕ್ತಿ ಮೂಜಿ ನಾಳುಗಳಿಗೆ ಐನಾಜಿಗಳಿಗೆ ಮಾತ್ರ ಇಪ್ಪೆ ಆ ವ್ಯವಸ್ಥೆ ಮಣಪುಣ ವ್ಯಕ್ತಿ ಮೂಜಿ ತಿಂಗಳು 4 ತಿಂಗಳು ಪೊಪ್ಪೆ ನಿಜ ಆಗೋತ್ತುಲೇನ ಆ ಬೇನೆ ಎಂಚಿನ ನಿದ್ರೆ ಇಜ್ಜಿ ವ್ಯವಸ್ಥೆ ಇಜ್ಜಿ ಉಣೀರು ತಿನ್ನೀರು ಆಗ ಆಪಿಜ್ಜಿ ಆಯ ಪೋಪುಣಂಜಿ ಆನಿಗೆ ಆ ದಿನಕ್ಕೆ ವ್ಯವಸ್ಥೆ ಆವಡು ಬರ್ಪುಣಕ್ಲೆ ವ್ಯವಸ್ಥೆ ಆವಡು ದೈವದ ವ್ಯವಸ್ಥೆ ಆವಡು ನೇಮ ಪರವಗ್ಲೆ ಸಾಮಾನ ಆವಡು ಈ ಸಾಮಾನ ಪುಳ ಎಂಚ ರೋಡಿಗೆ ಸಾವಲಿ ಒತ್ತು ಕೊಂಡೋಳಿ ಆಯ ಐನ ತೀರ್ಮಾನ ಆಪಡೆ ಬರ್ಪುಣಾಯೆ ಇನ್ನು ಎಲ್ಲ 25ನೇ ತಾರೀಕೆ 24 ಟಿಕೆಟ್ ಟ್ರೈನ್ ಟಿಕೆಟ್ ಬುಕ್ ಅಂತೆ 25ನೇ ಪುಲ್ಯಕಾಂಡೆ ಬತ್ತೆ 20 ರಾಜ್ಯಕ್ಕೆ ಬುಲ್ಪ ಪೋಯಿ ದಾದ 10 ಇಂಚಿನ ದಾಂಡ ಅಲ್ಪ ಎಂಕ್ಲೆ ತಿನ್ನದ ಕೊರ್ಪಣ ಕೊಟ್ಟಿಗೆ ಆ ಮೂಡೆ ಮಣಪೂರ್ಣಾಂಡ ಮೂಜಿ ದಿನ ಮೂಡೆ ಎಂಕ್ಲೆ ಕೊರ್ಪೇರು ಮೂಜಿ ದಿನ ಉಂಡು ಮಣಪೂರ್ಣ ಸಮಯ ಓಡು ಯಾನ ಎನ್ನ ಮಾಮೂಡು ಏನಕ್ಕೆ ಎಂದಾನೆ ಇಂದೇನೆ ಮಣಪೂರ ಸಜ್ಜಿಗೆ ಬದಂಜಿ ಯಾರು ನಂಗೆ ದಾಯಗ ಬಡದಿತ್ತು ಮಣಪೇರದು ಗೊತ್ತಾಗ ದಾಂಡ ಕೊರ್ಪುನಕ್ಲೆ ಮೂಜೆ ಜಾನ ಪಂಜನಕ್ಲೆ ಏನಕ್ಕೆ ಏನು ಓಲ್ಲ ಪಣಿಯರ ಉಂಡು ಇನಿ ಸಿಟ್ಟು ವಿಭಾಗದ ಅಕ್ಕಲಾಂಡು ದೈವನ ಒರಿಪಾಂದು ಬರೋದಿಲ್ಲ ಅಕ್ಕಲು ದೈವದ ನೇಮ ಪರ್ವ ಮಂತಿಜಿಯನ್ನು ಪೂರ ಓಲೈಜಿ ಪೂರಂತು ಅರಮನೆಗೆ ಗಡತು ಉಂಟೊಂದು ಬರೋದುಂಡು ಇತ ಮೆನಿಕ್ಲು ಮಾತ್ರ ಮಂತೊಂದುಲ್ಲಾರು ನನ ಯಾ ಪಕ್ಕಲು ಮಂಕ್ಲಿಗೆ ಬಂಗಾಪುರ ಉಂಟಾಯಿರಂದ ఒక తరవేచి ఒక పూర ఉంటుంది పూర ఉంటుంది బుక్క 7 ವರ್ಷಗಳು పోదు తరవాడ ತಂಬಿಲ ಮಾತ್ರ అయిన వాళ్ళ ಬ್ರಾಹ್ಮಣ ಮಂತನ ಗೆತಿಯಾನು ನಮ್ಕದ ಕದಾಲ ಮನಪಲಕ್ಕೆ ಜೈನ ನಮಕು ಗೊತ್ತುಜಿ ವಾ ದೈವ ಇನಿಕ್ಕಲ ಎನ್ನ ತರವಾಡ ದೈವ ಒಂದು ಗೊತ್ತುಜಿ ಎಲ್ಲ ಜನಕ್ಕೆ ಎನ್ಮ ದೈವ ಉಂಡು ದೈವ ಒಂದು ಗೊತ್ತುಜಿ ಅವು ದಾಯ ತಪ್ಪಂಡು ಬರೋಣ ತಪ್ಪು ಆ ಸಮಯ ಬರ್ತದೆ ಕೈ ಮುಗಿದೇವೆ ಆ ಚಿತ್ರಣ ಎಂಚಿನ ಗೊತ್ತುಚ್ಚಿ ಮುಗ ನಮ್ಮ ತುಳುನಾಡು ಪಂಚದ ಮುಖ ಉಂಡು ಧೂಮಾತಿಗೆ ಪಂಚದ ಮುಖ ಬರ್ಕೊಂಡು ಅವ್ರು ಬಂಟರಾಲ ಅದೇ ರೀತಿ ಬರ್ಕೊಂಡು ಇಂದು ಮಲ್ಲ ಮುಖ ಇಲ್ಲ ಮುಖ ಏಲಕ್ಕೆ ಅಂದ್ರೆ ಯಾವ ಮಲ್ಲ ಧೂಮಾತಿ ಇಲ್ಲ ಧೂಮಾತಿ ಬಂಟದ ನೀರು ಗೊತ್ತುಚ್ಚಿ ಜುಮಾದಿ ಬಂಟದ ವಿಷಯ ಗೊತ್ತುಚ್ಚಿ ಅವನ ಪರಿಸ್ಥಿತಿ ಆತ ಪೋನುಂಡು ಒಂತೆ ನಾಲ್ಲ ನಮ್ಮ ಆಲೋಚನೆ ಮಸ್ತ್ ಉಂಡು ತಮ್ಮನ ಸಿಟ್ಟು ಬರ್ಬೋದು ತಪ್ಪುಂಡು ಏನು ಪನ್ಪುಜಿ ಅದೇ ರೀತಿ ವೈದ್ಯಕೀಯರು ಬರ್ಕೊಂಡು ತಪ್ಪುಂಡ ಏನು ಅನ್ಪುಜಿ ನಮ್ಮ ಬರ್ಪಾಂದುಲ್ಲ ನಮ್ಮ ಮನ್ಪಾಂದುಲ್ಲ ಏನು ನಮ್ಮ ಬುದ್ಧಿ ಕೆಟ್ಟಿನೇರ್ದಾದ್ರೆ ನಮ್ಮ ಮನ್ಪಾಂದುಲ್ಲ ನಮಕ್ ಬುದ್ಧಿ ನಾಳ ವೈದ್ಯ ಬ್ರಾಹ್ಮಣ ಎನಿಕಲ ವರ್ಕಾಡಿಡ್ ಕುಲಾಲ ಸಮುದಾಯದಕ್ಲು ನಾಗ ತಂಬಿಲ ಅನ್ಪಣ ಉಂಡು ವರ್ಕಾಡಿಡ್ ಉಂಡು ಎನಿಕಲ ಉಂಡು ಕುಟುಂಬದ ನಾಗಾಗಿ ವರ್ಕಡೆ ದಾಯಪಣ ಅತ್ತಿ ಇತ್ತಿ ಆಲಾಶೋತ ಪಾಲಾಯ ಗೋಲಿ ಇಂದೇನ ಕಡಪೆ ಅಲ್ಲ ನಡಿಯಲ್ಲ ಅಧಿಕಾರ ಕುಲಾಲ ದಾಖಲೆ ಗುಲಾಯನ ಕುಲಾಲ ಸಮುದಾಯ ದಾಖಲೆ ಅತ್ತಿ ಇತ್ತಿ ಆಲಾಶೋತ ಗೋಲಿ ಕಡಪೆ ಅಲ್ಲ ನಡಿಯಲ್ಲ ಅಕ್ಲೆ ಗುಲಾಯನ ಮುಲ್ಪ ಮಣಿಯನಿ ಸಾನ ಚಿತ್ತಾರೆ ಉಲ್ಲಾಲ್ತಿ ಚಾವಡಿ ನೆಟ್ಟು ಮಣಿಯನಿ ಸಾನ ಕುಲಾಲ ಸಮುದಾಯ ದಾಖಲೆ ಅಕ್ಲೆಡೆ ಇಂಕ್ಲಕ್ಕೆ ನೋಡು ಅರಸು ಅಕ್ಲೆಡೆ ಮನಪೋಣೆ ಇಂಕ್ಲ ಅಕ್ಲೆಡೆ ಕೇಳೋಣ ಪ್ರತಿ ಏರಿಯಾಗಳು ಒಂದಿಗೆ ಕಾರ್ಯಸ ಕೊಡ್ತೇರು ನೆಮೆರಜನ ಈ ನಮ್ಮ ದೈವಾರಾಧನೆ 14 ವರ್ಗ ಪ್ರಮುಖವಾದ ಪಾಲದೆ ತೋಂಡು ಅಂತಾರೆ ಅವ ಇನ್ನೆಕ್ತ ಉದ್ದೇಶ ಎಂಚಿನ ನಮ್ಮ 14 ವರ್ಗದ ವಿಷಯ ಪ್ರಥಮವಾದ ದೈವ ದೇವರನ್ನ ಚಾಕ್ರಿ ನಮ್ಮ ಮೆಕ್ಕಳು ಒಂದೊಂದು ಸಮುದಾಯಕ್ಕೆ ಒಂದೊಂದು ಸ್ಥಾನ ಕೊಡ್ತಾರೆ ಸ್ಥಾನಮಾನಗಳುಂಡು ಬೇರೆ ಉದ್ಯೋಗಗಳುಂಡು ತಂಡ ಒಂದು ದೇವರನ್ನ ಅಲ್ಪ ಒಂದು ಒಂದು ತಂತ್ರ ವರ್ಗ ರಾಜನಲ್ಪ ರಾಜರ್ನ ವರ್ಗ ಪ್ರಥಮ ಅವು ಬರ್ಪುಂಡು ಐರಕ ತಂತ್ರಿಗಳು ಬರ್ಪೇರು ಐರಕ ಅರ್ಚಕರ್ನಗಳು ಬರ್ಪೇರು ಐರಕ ಐನ ಬುಡ್ದು ವರ್ಣ ಜನಕ್ಕಳು ಬರ್ಪೇರು ದಾಂಡ ಒಂದೊಂದು ದೇವಸ್ಥಾನಕ್ಕೆ 4 ಮನೆತನ 5 ಮನೆತನ ಅಂತ ಬುಡ್ದು ಬರ್ಪೇರು ಅಕ್ಳು ಬರ್ಪೇರು ಅವು ವರ್ಣದಕ್ಕ ಒಂದು ಗುತ್ತುಬಾರಿಗೆ ಬರ್ಪುಂಡು ಗುತ್ತುಬಾರಿಗೆ ವಿಶ್ವಕರ್ಮರ ಬರ್ಪೇರು ವಿಶ್ವಕರ್ಮರ ಐನದಕ್ಕ ಬಾಕಿ ವ್ಯವಸ್ಥೆಗಳು ಒಂದೊಂದು ಜನಕ್ಕಳು ಬರ್ಪೇರು ಚಾಕ್ರಿ ವರ್ಗ ಪೂರ ಬರ್ಪುಂಡು ಅಂತಾನೆ 14 ವರ್ಗ ದೈವ ಕಾಲಕ್ಕೆ ಬಂದಾಗಲ 14 ಜನ ಅರಸು ಮನೆತನ ಅರಸವರು ಇದಿನ ತಂತ್ರಿನ ಲೆಪ್ಪೋಡು ಉಂಡು ತಂತ್ರ ಪ್ರತಿಷ್ಠಾ ತಂತ್ರ ಲೆಪ್ಪೋಡು ಉಂಡು ಆಯ್ರಕ್ಕೆ ಬರ್ಪುಣ ಗುತ್ತುಬಾರಿಗೆ ಸೆಟ್ಟು ಮುಂದೆ ಪನ್ಪುಣೆ ದೈವ ಭಾಷೆನ ಗುತ್ತುಬಾರಿಗೆ ನಡಪವನಾಕ್ಲು ಗುತ್ತುಬಾರಿಗೆ ಅನ್ಪುಣ ಏನೆ ಎಂಕ್ಲೇವ್ಕ ಇಂಗ್ಲಿಷ್ ಬಂದ ತೀರಂದತ್ತಿ ನನ್ನ ನಮ್ಮ ಒಂದು ಧಾರ್ಮಿಕ ವಿಷಯ ಅನ್ಪುನಾಗ ಧಾರ್ಮಿಕ ಕಡೆ ಪೋಡು ಉಂಡು ನಂಡ ಕೆಲವು ನೇಮ ಕಟ್ಟುನಕ್ಲು ಇಂಗ್ಲಿಷ್ ಶಬ್ದ ತೆಪ್ಪೇರಿ ತೆತ್ತೊಂದು ಉಳ್ಳೇರಿ ಕಟ್ಟುನ ನೋಡಿ ಕೊರ್ನಾಗ ಇಂಗ್ಲಿಷ್ ಬರೋದುಂಡು ಎನ್ನ ಯಾನ ಚಾಕಿರ ಜಾಗ 2-3 ಜನ ಬರ್ತದುಂಡು
ಅವ ಎಂಕ್ಲೈನ್ ವಿರುದ್ಧ ಮಂತದಲ್ಲ ಭಾರಿ ಮಲ್ಲ ತಪ್ಪು ದಾಂಡ ಯಾನ ವಿರುದ್ಧ ಮಂತದಲ್ಲ ದಾಂಡ ಯಾನ ವಿದ್ಯಾಭ್ಯಾಸ ಅವರು ಇಂಗ್ಲಿಷ್ ಅಲ್ಲ ಬಾಕಿ ಎಲ್ಲ ದೈವದ ಚಾಕಿರಿದಾರ ಪೋನಾಗ ಎನ್ನ ತುಳುವೆ ಸಂಪ್ರದಾಯ ಬುಡ್ದು ಯಾನ ಪೋಪಿಚ್ಚಿ ದೈವ ಭಾಷೆನೇ ತುಳು ಕನ್ನಡ ಪೋನ ಕನ್ನಡ ಭಾಷೆ ಬರ್ಪುನು ಮಲಯಾಳ ಪೋನ ಮಲಯಾಳ ಭಾಷೆ ಬರ್ಪು ಮಲಯಾಳ ದೇಶ ಪೋನಾಗ ಆಂಡ ದೈವ ಭಾಷೆ ತುಳು ಅಂಚನೆ ಗುಳಿಗನ ಕೋಲೋಡು ಮುಗ ಕಟ್ಟನಾಗ ತುಳು ಮಲಯಾಳ ಪಾತ್ರ ಒಂದೇ ಉಂಡು ಮುಗ ನುಡಿ ಕೊರನಾಗ ಮುಗ ಕಟ್ಟನಾಗ ಮಲಯಾಳ ಪಾತ್ರ ಉಂಡು ಆ ಒಂಜಿ ಶಬ್ದಾಲ ಪಾತ್ರ ಉಂಡು ಐದಕ್ಕ ತುಳು ಬರ್ಪುಂಡು ಅವ್ದ ಒಂಜಿ ಸಂಪ್ರದಾಯ ಅಂಚ ಉಂಡು ಅಯ್ನ ಮೂಲ ಚರಿತ್ರಕ್ಕೆ ಇತ್ತೆ ಬರ್ಪುನಂಚಿನ ಈ ಮನೋರಂಜನದ ಗುಳಿಗೆ ಹತ್ತಿ ನಿಜವಾಯಿನ ಚಿತ್ರನಟ ಬರ್ಪುನ ಗುಳಿಗೆ ಹತ್ತು ನಮ್ಮ ಜಾಗಗಳಿಗೆ ತೆಂಕ ಜಾಗಡಿಪ್ಪುನ ಮಾರನ ಗುಳಿಗೆ ಉಂಟು ಕೆಲವು ನೂತ ಒಂಜಿ ಗುಳಿಗೆ ಉಂಟು ಹಾಗೂ ನೂತ ಒಂಜಿ ಗುಳಿಗೆ ಸ್ವರೂಪಗಳು ಬೇತೆ ಬೇತೆ ಉಂಟು ಒಟ್ಟು ಬತ್ತಿನದಕ್ಕೆ ಗೊತ್ತಾರ ಅಜ್ಜಿ ನಂಡ ಇತ್ತೆ ಬರ್ಪುನ ಚಿತ್ರ ನನ್ನ ಚಲನಚಿತ್ರ ಪೋರ ಆ ಬಂಜಿಗೆ ಬತ್ತನೆ ಈ ಬೆಟ್ಟು ಬತ್ತನೆ ಅನ್ಪೇರು ಕಟ್ಟು ಕಥೆಗಳು ಆ ಸಮಯಕ್ಕೆ ಕಾಲ್ಪನಿಕವಾಗಿ ಸೃಷ್ಟಿಯಾದ ಕಥೆಗಳು ಅತ್ತನ ಮೂಲ ನಾಡಿರೋನು ಗುಳಿಗ ಮೂಲ ನಾಡಿರ ಆತಿ ಜೀರ ಒಂಜಿ ಗುಳಿಗ ಗ್ರಹ ಉಂಡು ಬೊಕ್ಕ ಮಲಯಾಳ ಶಬ್ದ ಗುಳಿಗ ಅನ್ಪುನ ಶಬ್ದ ಮಲಯಾಳ ಶಬ್ದ ಮಾಡೋದಿಲ್ಲ ಎಂಕ ನಿಖರವಾದ ಒಪ್ಪುಲಕ್ಕಲಜ್ಜಿ ಬುಡ್ಪುಲಕ್ಕಲಜ್ಜಿ ದಾನ ಎಂಕ ಗುಳಿಗ ನಂಬೋಣ ಏರವಾದ ಒಂಜಿ ಜ್ಯೋತಿಷ ಶಾಸ್ತ್ರ ಒಂಜೇರ್ದು ಆಜಬಿಟ್ಟ ಬತ್ತನ ಉತ್ತಮ ಗುಳಿಗೆ ಅಲ್ಲ ಬುಕ್ಕ ಬತ್ತನ ಅದು ಮಧ್ಯಮ ಗುಳಿಗೆ ಅಲ್ಲ ಬುಕ್ಕ ಬತ್ತ ಉತ್ತಮ ಗುಳಿಗೆ ಅನ್ನೋ ಆನ ಗುಳಿಗ ಜ್ಯೋತಿಷಾಸ್ತ್ರ ಪ್ರಧಾನ ಗುಳಿಗ ಅವು ದೈವದ ಪ್ರತಿಷ್ಠೆ ಮಾಡ್ಕೊಂಡ ದೈವನ ಗುಳಿಗೆ ಅನ್ನೋದು ಪ್ರತಿಷ್ಠೆ ಮಾಡ್ತಾರೆ ಕ್ರಮ ಉಂಟು ಸಂಕಲ್ಪ ರೀತಿಯಲ್ಲಿ ಉಂಟು ಗುಳಿಗೆ ಸ್ಥಾನ ಬಂದು ಮಾಡ್ತಾರೆ ದಾಬಣ್ಣ ಕಾರ್ಯಸ್ಯ ಗುಳಿಗೆ ಇಡೀ ಕಾರ್ಯಸ್ಯ ಗುಳಿಗೆ ದೈವ ದೇವರೇ ಕಾರ್ಯಸ್ಥ ಗುಳಿಗೆ ಅಂದೇ ಅನ್ಪೇರು ವಾ ನೇಮ ಕಟ್ಟಲ ಒಂದು ಗುಳಿಗೆ ಅಟ್ಟೋಡದು ಕ್ರಮ ಉಂಟು ಸುರು ಕಟ್ಟೋಡು ಆಯಗೆ ಬುಡ್ದು ಬರ್ಪಣು ಆಯ ತೀರ್ಮಾನ ಅನ್ಪಣೆ ಕೆಲಕ್ಟ್ ದಾಲ ಅಂಕಲಗಳು ಬರಂದೈತನ ನಡಪವನ ಆಯ್ ಅವೊಂಜಿ ಉಂಡು ಅನ್ಪ ವಿಷಯ ಉಂಡು ಹೋಗಿ 14 ವರ್ಗಾಲ ಆಗಿನ ಒಂಜಿ ಚಾಕ್ರಿ ರಕ್ಲು ಅವಳು ಮೆತ್ತಿ ತಿರ್ತಿದ್ದಿಜ್ಜಿ ಒಂಜಿ ಸಮಾನ ಚಾಕರಿಂದೇ ಮಾಡ್ಪಣೆ ಚಾಕರಿಂದೆ ಇಂಕ ಭಾಷೆಡು ಚಾಕರಿ ನಾನು ಇತ್ತೆ ಆಧುನಿಕ ಭಾಷೆಡು ಮಿತ್ತಿ ತಿರ್ತಾನಾಗ ಏನದು ಮೂಲೆ ಪುಡ್ನು ಅನ್ಪನಾಗ ಉತ್ತಮ ಬರೋಡುನುಂಡ ಅದ ಎಂಕ್ಲೆನ ದೈವ ಭಾಷೆಡು ಚಾಕರಿ ಚಾಕರಿ ನಮ್ಮ ಪಾತ್ರ ಲೆಕ್ಕನೆ ತುಳು ಭಾಷೆಡೇ ಪಾತ್ರ ಐನ್ ಬೇತಂಜಿ ಭಾಷೆ ಕೊಂಡೋದು ಬೇತೆ ಮನ್ಪುಣ ಇತ್ತ ಕೆಲವು ನೇಮ ಕಾರ್ಯ ಎಲ್ಲ ಬರ್ಪುಣ ಸಂಸ್ಕೃತ ಕೆಲವರು ಬರ್ಪುಣ ಬುಕ್ಕ ಪ್ರಾರ್ಥನೆ ಮನ್ಪುಣ ಎಲ್ಲ ಅಂಚನೆ ಪ್ರಾರ್ಥನೆ ಅವು ಸಾನ್ನಿಧ್ಯಗೊಂದು ಪ್ರಾರ್ಥನೆ ಇತ್ತ ಪ್ರಾರ್ಥನೆ ಸಂಸ್ಕೃತ ಶ್ಲೋಕಗಳು ಬರ್ತದೆ ಬೇತಂಜಿ ವಿಷಯಗೆ ಬರ್ತದೆ ಬುಕ್ಕ ಬರ್ಪುಣ ದೇವರಿಗೆ ಹೋಲಿಕೆ ಮಂತ ಒಂದು ಕಟ್ಟುನಕ್ಕಿಲ್ಲ ಇನ್ನು ದೇವರಿಗೆ ಸಂದೀಪನ ಒಂದು ದೇವನಾಡೆ ಬತ್ತ ದೇವನಾಡೆ ಬರ್ಪುಣ ಕ್ರಮ ಇಜ್ಜಿ ದೈವ ದೇವರನಾಡಿ ಬರ್ಪಣ ಕ್ರಮ ಇಜ್ಜಿ ದೇವರು ದುಂಬೆ ಇತ್ತಂಡ ದೈವಗಳು ಬುಕ್ಕ ಬರ್ಪದೆ ಆಪಣ ಅಲ್ಪ ನಮ್ಮ ದೇವನ ಪುದರ ಪಣಿಯರಿಜ್ಜಿ ದೇವನ ಪುದರ ಕ್ರಮ ಇಜ್ಜಿ ದೈವ ಸ್ಥಿರ ಚಾರವಾದ ಓಲು ಬೋಂಡ ನೆಲೆ ಆವಾಡ ದೇವರ ಸ್ಥಿರಾನೆ ಒಂಜಿ ಸಲ ನೆಲೆ ಆಂಡ ಪಿರ ಬೋಪಣ ಕ್ರಮ ಇಜ್ಜಿ ನಮ್ಮ ಬದಲಾವ ಅಂತಲ್ಲ ದೇವರ ಬದಲಾವಣೆ ಆಗ್ತದೆ ದೈವಗಳ ಅಂಚಾತ್ ಒಂಜಿ ಬೇತನ್ ಜಾಗಡ ಉಣ್ಣಂದಾಂಡ ಕುಡನ್ ಜಾಗೆ ಪ್ರಾರ್ಥನೆ ಮುಖಾಂತರ ಭಕ್ತರನ ಪರಿಶೀಲನೆ ಮಂತದ ಲಾಸ್ಟ್ಗೆ ಕನ ನೀರಿಡಲ್ಲ ಒಂಜಿ ತೊಂದರೆ ಒಂದ್ ಅಲ್ಪ ದೂರ ಬರೋಳಿ ಒಂಜಿ ಸಂಕಲ್ಪ ಉಂಡುದು ಆಡ ಪೂರ್ಣವಾದತ್ತು ಒಂದು ಸಲ ಸ್ಥಿರ ಅನ್ನದ ಪಂದವನಂಚಿನ ಅಧಿಕಾರ ನಮಕ್ಕೆ ಇಜ್ಜಿ ಅವು ದೇವರಿಗೆ ಸಮೇತ ಇಜ್ಜಿ ದಾಪಂಡ ದೇವರ ಮನ್ಪುಣ ಈ ಎಂಚವಲನ್ನ ಈ ಸರಿ ಇತ್ತಾನೆ ಯಾನ ಸರಿ ಇಪ್ಪ ಅಂತ ಪನ್ಪುಣ ಕ್ರಮ ಅಂಡ್ ಐರ್ದಾದ ನಮ್ಮ ಪನ್ಪುಣ ಅಧಿಕಾರ ಇಜ್ಜಿ ಅವ ಭಕ್ತನ ಒಂಜಿ ಆದ ಒಂಜಿ ಅಂಡ ಅಲ್ಪ ತೀರವಾದ ನೆಲ ಮನ್ಪೇರ ಆಪುಜಿನ ಅಂಡ ದೇವಸ್ಥಾನ ಪೇರ ಆಪುಜಿನ ಅಂಡ ಒಂತ ಅಲ್ಪ ದೂರಾಗ ಬದಲಾವಣೆ ಮಣಪೋಲಿ ಮಾಡುದು ಉಂಡು ಮಣಪೇರು ಇತ್ತ ಬುಕ್ಕ ಎಂಚಲ ನಡಪುಣ ಕಾಸದ ಬಲತ್ತೆ ಬದಲಾವಣೆ ಅವಂದು ಪೋನುಂಡು ಅವು ಸ್ಥಿರ ಆತಿಜಿ ನೀ ಮುಟ್ಟಾಲ ಸ್ಥಿರ ಆತಿಜಿ ದಾನ ದೈವ ದೇವರಿಗೆ ಅವು ಜಾಗೇನೆ ಅವು ಮನೆತನದಕ್ಕಲೆ ಅವು ಮನೆತನಕ್ಕಲೆ ಅವು 14 ವರ್ಗ ಅವು ನಾನು 14 ವರ್ಗ ಬದಲಾವಣೆ ಅನ್ಪೋಣ ವಿಷಯ ಇಜ್ಜಿ ದಾನ ಅನ್ನನೈಕ್ಯ ಗಲಾಟ ಎಲ್ಲ ಆಯನ ಪುದರ ಮನೆಯಲ್ಲಿ ಎನ್ನ ಪುದರ ಪಣೊಂಡ ಅವು ಅವೇ ಒಂಜಿ ಮನೆತನ ಒಂಜಿ ಪುದರಿಪ್ಪುಂಡು ದೈವ ಮೂಲ ಪುದರಿಪ್ಪುಂಡು ಹಿರಿಯಕ್ಲ ಒಂಜಿ ಪುದರಿಪ್ಪುಂಡು ಆ ಪುದರಡನ್ನು ದೈವಗಳು ಪೋಪುಂಡು ఇంకొంచెం ఎన్న యానం మళ్ళా గ్రేడెడ్ ఉల్ల ఎన్న పుదరంచెలు ఎప్పుడు దైవాలు ఎప్పుడు క్రమ ఇచ్చి దేవేర్లప్పలు ఎప్పుడు క్రమ ఇస్తే ఇంట్లో గ్రామ దేవస్థానం అట్లా
ಸುರುಕು ತಂತ್ರಿಯವರೆತ್ತೇರು ಬೊಕ್ಕ ಆಜ ನಾಲಾನ ಮನೆತನದ ಕುಳ್ಳೇರು ಅಕ್ಲೆತ್ತೇರು ಅರಮನೆಲೆತ್ತೇರು ಬೊಕ್ಕ ಗ್ರಾಮಸ್ಥರು ಅವು ಅಂಡ್ ಮಂತ್ರಾಕ್ಷರ ವರ್ಣಗಳ ನೆಕ್ಕಲು ಲೆಪ್ಪನ ಕ್ರಮ ಮಂತ್ರಾಕ್ಷರ ದೇವರನ್ನ ಉತ್ಸವದಾನಿ ಒಂದು ಪದ ಕೊಡ್ಪ ಕಮಾಂಡು ಗಂಧ ಪ್ರಸಾದ ಕೊಡ್ಪ ಕಮ ಸೇರಿಬಿಟ್ಟು ಗಂಧ ಪ್ರಸಾದ ಆನಿ ಲೆಪ್ಪುನ ಎಂಚ ಅವು ಯಾನ ಕೇನು ಅಂದ ಆ ವಿಷಯ ನಂಚ ಲೆಪ್ಪು ನಿನಕೇನು ಅಂದ ಅವ ಇನ್ ಲೆತ್ತು ಒಂದು ಇತ್ತೆಲ್ಲ ಅಂಚೆನೆ ಪೋಂದುಂಡು ವ್ಯವಸ್ಥೆ ದೇವರಾಜನ ಈ ದೈವಾರಾಧನೆ ಬಗ್ಗೆ ಈರು ಮನ್ಪುರಂಜನ ಚಾಕ್ರಿದ ಬಗ್ಗೆ ಸಂಪೂರ್ಣ ಹತ್ತು ಪಾತ್ರ ಬೇಡ ಉಂಡು അതിന് തെരുപ്പാത് കൊറിയാറ് നമ്മ ഈ മൂജി എപ്പിസോഡ് ഇതിടക്ക് മുയിപ്പുണ്ട് മൂജിന എപ്പിസോഡ് ಈ ದೈವಾರಾಧನೆ ಬಗ್ಗೆ ಒಂದ ವಿಷಯ ಉಂಡು ನಮ್ಮ ಮಸ್ತ್ ಸೊಲ್ಮೇಲು ಈ ದೈವದ ಚಾಕ್ರಿ ನಿಚ್ಚನೆ ಪೊರ್ಲುಡು ದುಂಬ ಪೋವಡೆ ದೀರ್ಘಾಯುಷ್ಯಲೇ ಒದಗೌಡ ದೇವರ ನಟ್ಟೊಂಡ್ವೆ ಎಡ್ಡಾವ ಬಂದುಲೆ ದೈವಾರಾಧನೆದ ಬಗ್ಗೆ ಒಂಜಾತ್ ವಿಷಯ ನಮ್ಮ ತೆರಿಯ ನೇಮಿರಾಜನ ಬಾಯಿಡ್ದು ಅವಾಗ ಈ ಆರ್ನ ಈ ಜಾಗೆಡ್ ಮಸ್ತ್ ಕಾರ್ಣಿಕಮಯ ಒಂದು ಪುನಜನ ಒಂಜಿ ದೇವರನ ಶಕ್ತಿ ಮುಲ್ಪ ಉಂಡು ದುರ್ಗಾ ಪರಮೇಶ್ವರಿ ಅಪ್ಪನ ಒಂಜಿ ಸಾನ್ನಿಧ್ಯ ಉಂಡು ಆ ವಿಚಾರವಾದ ಆ ಕಾರ್ಣಿಕದ ವಿಚಾರವಾದ ನನೊಂಜಿ ನನ ಬರ್ಪುನಂಜಿನ ಬಾಗಡ್ ನಿಗ್ಲಿಗಾಯ್ತ ವಿಷಯ ತಿರುಪಾಯಿರಲ್ಲ ಆಡೆ ಮುಟ್ಟ ನಮ್ಮ ಚಾನಲ್ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಏರು ಮಾತಾಡಿ ಸಬ್ಸ್ಕ್ರೈಬ್ ಮಾಡ್ತೀರಾ ಏನೋ ಸಬ್ಸ್ಕ್ರೈಬ್ ಮಲ್ಪಲೆ ಭಾಗದೊಟ್ಟಿಗೆ ಮೂಜಿನ ನಾಲ್ನೇ ಭಾಗ ಆದಿಕೊಂಡು ಈ ಸಾನ್ನಿಧ್ಯ ಮುಲ್ಪದ ಸಾನ್ನಿಧ್ಯದ ಬಗ್ಗೆ ಮಾಡ್ಕೊಂಡಂಜನ ಆ ವಿಚಾರದೊಟ್ಟಿಗೆ ನಿಗ್ಲೊಂದು ಬರ್ಪೆ ಮಾತ್ರೆಗಳ ಡಾವಡ್ ಸೊಲ್ಮೇಲು ನನದ ವಿಚಾರ ಒಂದು